ಅಮ್ಮ ಅಮ್ಮ ಮೆಲ್ಲ ಮೆಲ್ಲ ನಿಧಾನವೇ ಪ್ರಧಾನ. ಎಲ್ಲವೇ ರಶಿ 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 ಉದಾರ ಉದಾರ ಎತ್ತುತ್ತಾನ ಬಂದ್ ಮಾಡ್ಕೋಣ ಉದಾರ ಎತ್ತುತ್ತಾನ ಉದಾರ ಇರ್ಬೇಕು ಈ ಬಂದನ್ರಿ ಈ ಬಂದನ್ರಿ ಅವನಿಗೆ ಬರ್ಸಿ ഞാൻ പറഞ്ഞു തരാം അപ്പൊ അവതരണി ಪ್ರವೀಣ್ ಕುಮಾರ್ ನಮಸ್ಕಾರ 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 ಏನ್ ಚೊಲ್ಲಾರು ಸೌಖ್ಯತೆ ಯಾರನ್ನ ಸೌಖ್ಯವೇ ಬರ್ಸ ಬರೋದುಂಡಿ ಮುಲ್ಪ ಎಂಚ ಬರ್ಸ ಬರೋದುಂಡೆ ಅವಳು ഞാൻ സൗഖ്യേ ഉഷാറില്ല ദേവനതായിട്ട് നിക്കൽ ആശീർവാദാട് ഞാൻ ഉഷാറില്ല നിങ്ങൾ ആശീർവാദ ഉഷാറില്ല ಓಲೇರು ಪೂರ ಬೈಜೇರು ಕವಿ ಬನ್ನಿ ಅನ್ಮರಂಡು ಅಂದಿ ನಾನು ಚೇಂಜ್ ಮಂತೀನಿ ನಾನು ದಯಪಂಡ ಊರಮ್ಮ ಚೇಂಜ್ ಮಂತೀನಿ ಟೈಮು ಯಾಯ್ಜಿನ ಮಿನಿ ಪಂಡದು ಐಕ್ ಹಾಯ್ ಓಯ್ ಲೇಟಿಯೇ ಬೆಳದಿಂಗಳು ಅರೇನ ಲೇಟು ಬತ್ತೆಯಾನ್ ಬತ್ತಲಾಲ್ ತೂಯೇ ಜೋಕು ಶೋಕುಲ್ಲ ಮಾರ ಕ್ಯೂಟ್ ಅದುಲ್ಲ ಪಾಪ ಎಡ್ಡವಾಡ್ ಪಲ್ಲೆ ரெண்டு மாமினா குதிக்குதே இருந்து தூய ஜூக்குள்ள பல்ல ரெண்டு மாமினாக்கள் உள்ளேரு ரெண்டு ಮಾಮಿನಕ್ಕಲು ಇಲ್ಲೇರು ಯಾನ್ ಬ್ಯುಸಿ ಸೂಪರ್ ಸೂಪರ್ ಹರಿಣಿ ಸಾರಿ ಅವೇ ಬೈಜಿ ಒಂಚೂರು ಬ್ಯುಸಿ ಇತ್ತೆ ದಾದೆ ಗೊತ್ತೊಂಜ ಆಸ್ಪತ್ರೆದ ನೆಟ್ಟು ಉಲ್ಲ ಅವೆಂತ ಒಂಚಕ್ಲಿ ಕಲೆಕ್ಷನ್ ಮಂತೊಂದುಲ್ಲ ಯಾನಕ್ಲಿ ಪಾಪದಕ್ಲು ಒಂಚೂರು ಚೂರು ಡೊನೇಟ್ ಮನ್ಪು ಕಾಪಾಡಿದ ಐಕ್ ಒಂಚೂರು ಜೈದೆ ಅಂಚ ಲೇಟ್ ಅವೇ ಯಾನ್ ಬೇಜಾರ್ ಮನ್ಪು ಹೊರ್ಸಿಯರ್ಲ ಕವಿತಾ ರೆಬಲ್ ಎಂಟ್ರಿ ರೆಬಲ್ ಒಂಜಿ ಎಡ್ಡೆ ವಿಷಯಗ್ ಕೈ ಬಾರ್ದಿನಿ ಆಪುಂಡತೆ ಅವು ಇನಿ ಎಲ್ಲ ಪಂದಿತ್ತಿನಿ ಬದುಕುಜಿ ಅಂಚೆ ಇಂಚ ಪಂಡದು ಯಾನ್ ಒಂಚೂರು ಹೆಲ್ಪ್ ಮನ್ಪೆರೆ ಬಿದ್ದೆ ಅಂಚ ಬ್ಯಾನರ್ ಒಂದುಂಡಲ್ಪ ಆಯ್ ಕೂಡ್ಲೆ ನಾವೇನು ಶೇರ್ ಮಂತಂದು ಮೆನ್ನ ವಾಟ್ಸಪ್ ಮತ್ತ ಆಪುಂಡು ಒಂದು ಹೆಲ್ಪ್ ಆಪುಂಡು ನಿಕಲ್ ಹಿಡ್ದು ನಮ್ಮ ಅಂಚೆನೆ ಎಂಟ್ರಿ ಪ್ರವೀಣ್ ಕುಮಾರ್ ಮಾತ್ರಕ್ಕೆ ಹೆಲ್ಪ್ ಆಪುಂಡು ನಿಕಲ್ ಹಿಡ್ದು ಒಂಜಿ ಬ್ಯಾನರ್ ಒಂಜಿ ಸ್ಟೇಟಸ್ ಪಾಡ್ನ ಪಾಪದೇಕ್ 3 ಲಕ್ಷ ಮುಟ ಖರ್ಚು ಆಪು ಎನ್ನೊಂಚೂರು ದಾದಾಂಡ್ಲ ಆಪುಂಡ ಅಕ್ಲೆಗ್ ಒಂಜಿ ಸಹಾಯ ಆಪುಂಡ ಪಂಡದು ಏನು ಉಂಡು ಅವೇ ಏನದ ಅನ್ಕೊಂಡು
ಬುಕ್ಕದ ಕಜಿಪು ಎರಡಕ್ಕೆ ಎನ್ನಿ ಎಂಡನ ಎಂಕ್ ಕೋಡದ ಕೋರಿ ಕೊಜ್ಜ ಪುಂಡದಲ್ಲ ವೇ ಪ್ಯಾನ್ಸ್ ಪೂರ ಓಡಿಪೋತೀರಿ ಮಾರ ಎ ಸಿ ಆತೇರ ಅಂದ್ ಎಂಗ್ಲೇ ಕೋರಿ ಒನಸ್ ಮನ್ಪುಜಲ್ಗೆ ಕಜಿ ಪಿಜ್ಜಿಗೆ ಕೋರಿಂಡ ತೈಕ್ ಎಂಕ್ ಕಜಿಪು ಕೋರಿ ಕೋಡದ ದಾಲ ಮಂದಿಜಿ ಪಂಡತ ಆಸ್ಪತ್ರೆ ಪೋದು ಬರ್ತೀನಿ ಇಂದು ಅಂಚ ಲೇಟ್ ಆಂಡ್ ಮಣಿಪಾಲ್ ಹಾಸ್ಪಿಟಲ್ ಒಂಚೂರು ಅಲಿಲು ಸೇವೆ ಅಂತಂದಲ್ಲಿ ಪುಜಾಲಿಗೆ ಅಲೆ ಕಜಿ ಪಿಜ್ಜಿಗೆ ಬೊಕ್ಕದಾದ ಬೋರ್ಡ್ಗೆ ಅಲೆಗ್ ಕಜಿಪು ಬೋರ್ಡ್ಗೆ ಸಚ್ಚು ಮಾತ ಓಲೇರು ಸಚ್ಚು ಜೇರು ಬೊಕ್ಕೇರು ಕುಡುಂಜಿ ಅಬಿ ಬೊಕ್ಕುಂಜಿ ವೇಣೂರ್ದ ರಿಕ್ಷಾ ಡ್ರೈವರ್ ಬೈಜೇರು ಬೊಕ್ಕಯ್ಯರಪ್ಪ ಕಾರ್ತಿಕ್ ಪುತ್ತೂರ್ ನಮಸ್ತೆ ನಮಸ್ತೆ ಬಲೆ ಬಲೆ ಓಲರ್ ಮಾರ್ರೆ ಮುರಣಿಪುರ ಆತೀರನ್ಗೆ ಏನೊಂದಿಲ್ಲೇರು ಎಂಗಳನ್ ಜನ ಮೇಯ್ನ್ ಬೈಜೇருந்து ಅಲೇ ಪುತ್ತೂರ್ದಾರ್ ಬತ್ತೇರು ಯಾನ್ ಲೇಟ್ ದಾಯಿ ಪಂಡ ದೀನಿ ಪಂಡ ಅಚ್ಚು ಮೀದು ಪುಜಾಲು ಕವಿತಾ ಆಲ್ ಮೀಜಲ್ಲ ಬರ್ಪುಜಾಲು ಲೇಟ್ ಆಪುಂಡು ಪಂಡದು ಯಾನ್ ಆಲ್ ಮೀದೇ ಬರಡು ಪಂಡದು ಯಾನ್ ಎನ್ಮರಂಟೆ ದೀನಿ ಟೈಮ್ ಸೆಟ್ ಆಪುಂಡತೆ ಮಾತಾರಿಗ್ಲ ಪುತ್ತೂರು ಊಟ ಆಯ್ತಾ ಅಕ್ಕ ಊಟ ಆಯ್ತು ನಿಮ್ದು ಆಯ್ತಾ ಎನ್ನ ನನಲ್ಲ ಆತು ಜಿಮೀದು ನನ್ನ ಅಂಚನ ಓರ್ಮಾಂಟೆ ದೀಪ ಈ ಬಾಯಿಜಿನ ಬರ್ಸ ಬರೊಂದು ಇಜ್ಜಿ ಪೋತುನಿ ಬರ್ಸ ಪೋಂಡು ಪೋಡಿದೆ ಪೋಂಡು ಮೀಯರ ಸನ್ನೆ ನಿಕ್ ಬೇಗ ಅಂದು ಕಾರ್ತಿಕ್ ಪುತ್ತೂರು ಒಂದು ಲೈಕ್ ಕೊಡಿ ಆಯ್ತಾ ಕನ್ನಡನ ಆವತ್ತು ಬಂದಿದ್ರಲ್ಲ ನೀವು ಮತ್ತೆ ಇಲ್ಲ ಸುದ್ದಿಯೇ ಇಲ್ಲ ನಿಮ್ದು ಇದಾದ್ಯ ಬೊಕ್ಕ 1 ಗಂಟೆ ಬೋಪಿನಿ ಥ್ಯಾಂಕ್ ಯು ಆಯ್ತಾ ಲೈಕ್ ಕೊಟ್ಟಿದ್ದೀರಿ ಥ್ಯಾಂಕ್ ಯು ನೋಡಿ ಎಲ್ಲರೂ ಇದ್ದಾರೆ ಪುತ್ತೂರವರಿದ್ದಾರೆ ಪ್ರವೀಣ್ ಕುಮಾರ್ ನೀವು ಪುತ್ತೂರಲ್ವಾ ಬಂದರು ನೋಡಿ ಪುತ್ತೂರು ದಾದೆ ಮಾಮು ದಾದೆ ಮೀಪಿನಿ ನಾಯಿ ಮೀಪುಂಡ ನಾಯಿ ಮೀಪುಜಿ ಗೊತ್ತಾನತ್ತೆ ಪಿಲಿ ಮೀಪುಂಡು ಪಿಲಿ ಮೀಪುಂಡು ದಾದ ಬಂದೆ ಬೆಳದಿಂಗಳು ಮೇರಿ ಏರು ಹರಿಣಿ ಪೋಯರ ಈರು ಮೀಪುಜಾರ ಪಂಡ ಈಜಿ ಜಾರ್ ಮೀಪುಜೇರಿ ಆನೆ ಮೀಪುಂಡ ಆನೆ ನಡೆದದ್ದೇ ದಾರಿ ನಾಯಿ ಮೀ ಪೂಜೆ ಕಾರ್ಲ ಮೀ ಪೂಜೆ ಕರೆಂಟ್ ಪೋಂಡು ಜಸ್ಟ್ ವೇಟ್ ಕರೆಂಟ್ ಬತ್ತನು ಯಾನು ದಿನಟು ರೆಡ್ ಸರಿ ಮೀಪೆ ಎಡ್ಡ ಬೇಲವು ಏರಿಂಚ ಬೊಲ್ದಾತೀನಿ ರೆಡ್ ಸರಿ ಮೀದು ಬೊಲ್ದಾತಾರ ಮಾರ ಎಂಗುಲ್ ಕಪ್ಪಾತ ఒక నాయి మీ పూజి పండ నాయి మీ పూజి పిలి మీ పుడు బొల్దు ಪ್ರವೀಣ್ 10 ಜನ ಲೇರು 5 ಲೈಕ್ ಆತ ನಾನೊಂದ್ಸರಿ 5 ಲೈಕ್ ಕೊರದು ಬಲೆ ವೇತಿರ್ತು ಏರ್ಲ ಬನ್ನಿ ಜನರೇ ಸಚ್ಚ ಬಂದರ ಇಲ್ಲ ಹೋದ್ರು ಎಲ್ಲ 10 ಜನ ಬಂದರು 2 ಜನ ಉಳಿದರು ನಾನಿ ಎನ್ನ ಲೈವ್ಗಿತ್ತು ಜಾಸ್ತಿ ಜನ ಬರ್ಪುಜೀರು ಬೋರಾ ಎನ್ನ ಲೈವು ವ್ಲಾಗ್ ಇನ್ ಕರ್ನಾಟಕ ಗುಡ್ ಈವ್ನಿಂಗ್ ಮ್ಯಾಮ್ ಥ್ಯಾಂಕ್ ಯು ಗುಡ್ ಈವ್ನಿಂಗ್ ಇದು ಗುಡ್ ನೈಟ್ ಒಂದು ಲೈಕ್ ಕೊಡಿ ಆಯಿತಾ ನೀವು ಅಲ್ಲ ಹೊಸ ಚಾನಲ್ ಅಲ್ವಾ ಚಾನಲ್ ಉಂಟಾ ವ್ಲಾಗ್ ಇನ್ ಕರ್ನಾಟಕ 31 ಚಾನಲ್ ಉಂಟಾ ನೈಸ್ ವಿಡಿಯೋಸ್ ಥ್ಯಾಂಕ್ ಯು ಪ್ರವೀಣ್ ಸನಿಲ್ ಬತ್ತೀರ್ ಹಾಯ್
ಮೆಂಬರ್ ಬತ್ತೇರು ಹಾಯ್ ಸಪೋರ್ಟ್ ಮೆಸೇಜ್ ಪಾಡೊಂದಲೇರು ಕವಿತಾ ದಾದ ಬೋರ್ಡು ಏ ಅಕ್ಕ ಕವಿತಾ ಬೋಲ್ದಾತ್ ಕವಿತಾ ಕಪ್ಪು ಯಾ ಬೋಲ್ದು ಬ್ಲಾಗಿನ್ ಕನ್ನಡ ಹೌದು ನನ್ನ ಚಾನಲ್ ಸಹ ಇದೆ ಒಳ್ಳೆ ಇಂಪ್ರೂವ್ ಬ್ಲಾಗ್ ಬರ್ ಬರುತ್ತೆ ನೋಡಿ. ಓ ಹೌದಾ, ನಾನು ಬ್ಲೂ ಕೊಡ್ಬೇಕಾ ನಿಮಗೆ? ಹಾಗಾದರೆ ಬ್ಲೂ ಕೊಡ್ಲಾ? ಬ್ಲಾಗಿನ್ ಸಪೋರ್ಟ್ ಯೂಟ್ಯೂಬರ್ಸ್ ಎವ್ರಿ ಒನ್. ಓಕೆ ಓಕೆ. దాది కప్పుల బొల్దుల మిక్స్ అండ దాదే ఆపుండు కప్పుయే ఆపుండు అతే అంది సరి బండరీరు ಬೊರ ಪ್ರವೀಣ್ ಸೈನಿ ಬೊಕ್ಕ ಸಮಾಚಾರ ದಾನೆ ಮಾರ್ರೆ ಒಂಜಿ ಜನ ಇಜ್ಜಿ ಮಾರೆ ಇಂಕಲ ವ್ಲಾಗುಡು ಗೀತಾ ಒಟ್ಟು ರೇವರ ಹಾಯ್ ಗೊತ್ತಾನ್ ಇರ್ನ ರಿಕ್ಷಾ ಬಿಡೋದು ಬಂದಾಗ ನಿಂಗೆ ಗೊತ್ತಾನ್ ಇಂಕ ರಿಕ್ಷಾ ಬಾಡಿಗೆ ಬಿಡವೆ ಕವಿತಾ ದಿನಲ್ಲ ಬೇಲೆ ಬಿಡ್ರೆ ಅವು ಫೋಟೋ ಇಟ್ಟು ಮಾತ್ರ ಬುಲ್ದು ಎದುರು ದಾಲೆಜ್ಜಿ ಖಾಲಿ ಬೋರೆ ಗೊತ್ತಾಂಡೆ ಇಂಕ ಇರ್ ಬರ್ತಾರತ್ತೆ ಒಂಜಿ ಲೈಕ್ ಕೊರಿಯಾರ. ಓಕೆ ಓಕೆ ಮ್ಯಾಮ್ ಸೇ ಟು ಕಾಂಟ್ಯಾಕ್ಟ್ ಆ್ಯಂಡ್ ಕಮೆಂಟ್ ಐ ವಿಲ್ ಆಲ್ಸೋ ಸಪೋರ್ಟ್ ಆಲ್ ಟೀಮ್. ಓಕೆ ಓಕೆ ನೇ ಗೀತಾ ಬೊಕ್ಕ ಪ್ರವೀಣ್ ಸೈನಿಲ್ ಬೊಕ್ಕ ಕವಿತಾ ಎನ್ನ ಚಾನಲ್ ಏರ್ ಮತ್ತು ಉಳ್ಳೇರು ಬ್ಲಾಗಿನ್ ಕರ್ನಾಟಕ 31 ಅರೆಗೆ ಪೋದು ಫುಲ್ ಸಪೋರ್ಟ್ ಮನ್ಪುಲೆ ಎಲ್ಲರೂ ವ್ಲಾಗಿನ್ ಕರ್ನಾಟಕ ಅವರಿಗೆ ಸಪೋರ್ಟ್ ಮಾಡಿ ಆಯ್ತಾ. ಚಾನಲ್ ನೋಡಿ ಹಾಗೆ ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಮತ್ತು ಶೇರ್ ಮಾಡಿ ಆಯ್ತಾ. ಫೋಟೋ ತೂದು ಜಡ್ಜ್ ಮಲ್ಪೆರ ಬಲ್ಲಿ ಒಂದು ಗೀತಾ ಒನ್ನ ಸಾತಿಜಿ ನನ ಒಡಿಯೇ ಓ ಸೂಪರ್ ಮ್ಯಾಮ್ ನಿಮ್ಮ ಕಡೆ ವಾಯ್ಸ್ ಓಕೆ ಚಂದ. ಹೌದಾ, ನಾವು ತುಳುನಾಡು. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್, ಥ್ಯಾಂಕ್ ಯು. ಸನೀಲ್ ಅವರು ಓಕೆ ಅಂತ ಹೇಳಿದ್ರೆ ಆಯ್ತಾ. ಕಪ್ಪುಲ ಬೊಲ್ದು ಮಿಕ್ಸ್ ಅಂಡದಾದ ಆಪುಂಡು ಗೊತ್ತಾ? ಗೊತ್ತಿಜ್ಜಿ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಗ್ರೇ ಆಪುಂಡು ಲೇಟ್ ದಾನೆ ವನಸ್ಸು ಎಬೆ ಹೆಂಗೆ ದಾರ ಲೇಟ್ ಆಪಲೆಜ್ಜಿ ವನಸ್ಸು ಮಂತೆಲ ಮಂದೆಜ್ಜಿ ನೆಜ್ಜಿ ಅವು 20ಗೆ ನಮ್ಮ ಚಾನಲ್ ಬರ್ತ್ಡೇನಾ ಆಗಸ್ಟ್ 20ಗೆ ನಮ್ಮ ಚಾನಲ್ ಬರ್ತ್ಡೇ. ಐ ಲೈಕ್ ತುಳು ಲ್ಯಾಂಗ್ವೇಜ್. ಥ್ಯಾಂಕ್ ಯು. ಎಲ್ಲರೂ ಇಷ್ಟ ಮಾಡ್ತಾರೆ ನಮ್ಮ ಕಡೆ ಭಾಷೆ ತುಳುನಾಡು. ಅಲ್ಲಿ ಕನ್ನಡ ಹಿಂದಿ ಎಲ್ಲ ಇರ್ತದೆ ಆಯ್ತಾ. ಎನ್ನ ವನಸ ಅದು ಕರ ಒಂದು ಬತ್ತು ನಾನು ಚೆನ್ನ ತಕ್ಕು ಮುಗಿನಾಗ ಎಂಡಾನ ಕುಡೋರ್ಬೋದು ಒನಸ್ ಬಂದು ಜಪ್ಪಲೆ ಅನ್ನೆಲ್ಲ ಕಡವೆ ಕೈಪು ದಾಲೆಜ್ಜಿ ಕೈಪು ಕೋಡದ ಕೋರಿ ಕೊಕ್ಕ ಪ್ರವೀಣ್ ಸನೀರ್ ಒಲ್ತಾರು ಬಂಡದು ಕವಿತಾಕ್ಕೆ ಏನೊಂದು ಲೇರು ಆನ್ಸರ್ ಕೊರ್ಲೆ ದಾನಿ ಮಾರ ಸಚ್ಚು ಇಜ್ಜಿ ಮಾಲ್ಬಾರ ಬೋತೇರ ಸಚ್ಚಿಜ್ಜಿ ಬಕ ಮೇರ ಪಂಚಮಿ ಊರು ಬೈದೇರ ಅಂದು ಅವು ಆಗಲ್ಲ ದಾದೆ ಗೊತ್ತನೆ ಪ್ರವೀಣ್ ಸನಿಲಾಗ ಅವು ಕೆಲವ್ರನ್ನ ಭಾಷೆ ಅಂಚೆನೆ ದಾದೆ ಕೈಪು ಅವು ಎಂಗುಳು ಕಚಿಪು ಅರ್ನ ಕೈಪು ತಮಾಷೆ ಅವೇ ಬೇಜಾರು ಮಂತ ನೋಡ್ಚಿ ಅರ್ನ ಕೈಪು ತೂದು ಕೇನಿ ಈಗ ಒಲ್ತು ಕೈಪು ಬಣ್ಣ ಕುಂದಾಪುರನ ಅಂದದ ಊರುದಾರ ಸನಿಲ್ ಇರು ಎಂತು ಕೇಂದೆ ಕವಿತಾ ಸನಿಲ್ ಪಂಚಮಿ ಷಷ್ಠಿಗೆ ಹೋತೇರು ದಕ್ಷಿಣ ಕನ್ನಡ ಪಂಚಮಿ ಷಷ್ಠಿಗೆ ಹೋತೇರು ಅಂದು ನಿಜಿಂದಲ್ಲ ಕರೆಕ್ಟ್. ಬೆಲ್ಮನ್ ಕಾಂತಾವರ ರುದ್ರೇಶ್ ಹಾಯ್ ನಮಸ್ತೆ ಥ್ಯಾಂಕ್ ಯು. ಹೇಗಿದ್ದೀರಾ? ಓಕೆ, ನೀವು ರುದ್ರೇಶ್ ಅವರು ಹಾಯ್ ಹೇಳೋದು ಗುಡ್ ನೈಟ್ ಹೇಳೋದು ಅಷ್ಟೇ. ಮಾತಾಡಿ
ನೋಡಿ ಅಲ್ಲಿ ಅವರಿದ್ದಾರೆ, ಎಂತ ಬ್ಲಾಗ್ ಇನ್ ಕರ್ನಾಟಕ, ಸಪೋರ್ಟ್ ಮಾಡಿ ಆಯ್ತಾ. ಯಾನ್ ದಾದೆ ಗೊತ್ತನೆ ಗೀತಾ, ಯಾನ್ ಮೂರಾಟು ಮುಜ್ಜಿನ ಇಲ್ಲ ಮುರಾಣಿ ಬತ್ತೆ ಗೊತ್ತನೆ, ಬತ್ತದ ತರ ಕೂತುಂಡಿ ಯಾನ್ 10 ನಿಮಿಷ ಲೈವ್ ಎಂಡ್ ಮಂತ್ ಪೂಜೆ ಎತ್ತಿನಿ ಬೊಕ ದಾದ ಮನ್ಪುನು ಪಂಡದು ಆಸ್ಪತ್ರೆ ಪೋಂದಿತ್ತೆ ಒಂಜಿ ಒಂಜಿ ಪೇಷಂಟ್ ಅಂತ ಬರ ಒಂಚೂರು ಹೆಲ್ಪ್ ಆಪುಂಡ ಪಂಡದು ಸಪೋರ್ಟ್ ಮನ್ಪರೆ ಪೋಂದಿತ್ತೆ. ಕಾಂತಾವರ ಇರು ಕಾಂತಾರ ತೂತಾರ ಯಾನ್ ತೂತೆ ಗೀತಕ್ಕ ಕವಿನ ಮದಿಮೆಗ್ ಬಲ್ಲೆ ರಿಕ್ಷಾ ಬತ್ತಂಬಲ್ಲೆ ಖಾಲಿ ಹೊರಡ್ಚಿ ದಿಬ್ಬನ ಈ ಸರ್ತಿ ರಿಕ್ಷಾಡೆ ಕವಿತಾನ ದಿಬ್ಬನ ಗಾಡಿ ಇಜ್ಜಿ ಬಂದಿತ್ತಲ್ ಮಾರ್ರೆ, ಕಾರ್ ಇಜ್ಜಿಂದು ಇರ್ನ ರಿಕ್ಷಾ ಈ ಸರ್ತಿ ಹೊಸಾತ್ ಬಲೆ ಮಾತ್ರ ಬರಂದ ಕುಲ್ಲೊಡ್ಚಿ ಅವೇ ಖಂಡಿತ ಬರೋಡೆ ವೇಣೂರು ಇರು ಬರೋಡೆ ಇರು ಒಂದಿನ ದುಂಬೆ ಬಲೆ ಈರ್ ಬೊರ್ಚಿ ಮೆಹಂದಿ ಬಲೆ 2 ಸ್ಟೆಪ್ ಪಾಡ್ಗತಾ ಡ್ಯಾನ್ಸ್ ಉಂಡು ಓಮಿನ್ ಬತ್ತಂಬಲ್ಲೆ ಅಲ್ಲಿ ಬಲ್ಟಿ ಜನಗಳೆಲ್ಲ ಲೆತ್ತಂಬಲ್ಲೆ ಒಟ್ಟಾರೆ ಎಂಗ್ಲೆ ಮದುವೆಗೆ ಜನ ಹೊಡಿತ್ತೆ ಮುಲ್ಪ. ಕತ್ತಲೆಗೆ ಚಂಡೆ ಬಟ್ಟಾರುಂಡಿಗೆ ಅಂದು ಎಂಗಲ್ಲ ಅಪ್ಪೆ ಪಿಲಿ ಉಂಡು ಯಾನೆ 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 ನಾನು ಏರಿದ್ದು ಕೇನು వచ్చి ಅಪ್ಪೆ ಪಿಲಿ ಯಾನೆ ಅವಳು ಪಿಲಿದ ಸೌಂಡ್ ಕೇಟ ಎಂಕುಲ್ಲರ ಅಪ್ಪಜಿ ನಲಿ ಪುನೆ ಏತು ಜನ ಐತರ ಬೋದು ನೋಡ್ದು ನಲಿ ಪುನೆ ಡ್ಯಾನ್ಸ್ ಮಲ್ಪುಗ ಈರ್ ಬಲೆ ಯಾನ್ ಈರು ಪೂರ ಪಿಲಿ ಒಂಜೊಂಜಿ ಸ್ಟೆಪ್ ಆಡಿಗೆ ಪಿಲಿತಾ എന്നോട് നാളത്തെ പിലികൊಬ್ಬೆ ಬೊಕ ನಮ್ಮ ಪೊಗ್ಗುನ ಪಿಲಿ ಪುಂಡು ಅವೇ ಮನ್ಪಿನತ್ತೆ ಆಳು ಕವಿತಾ ಅಪ್ಪೆ ಪಿಲಿಂದು ಅಪ್ಪೆ ಪಿಲಿ పిలి గొబ్బుగా మల్ల మల్ల చడ్డి పాడు పాడుగా పాడుగా ஓ ಹೆಸರು ಆಂಡ್ ಪುಂಡಿ ಏರ್ನ ದಾದೆ ಅಕ್ಕನ ಅತ್ತಿಯೇ ಅತ್ತ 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 ಅತ್ತು ಬಣ್ಣ ಬಣ್ಣ ಚಡ್ಡಿ ಪಿಲಿತ ಲೆಕ್ಕ ಯಾನ್ ಚಡ್ಡಿ ಬರ್ಚೆ ಎಂಕ್ ಪ್ಯಾಂಟ್ ಯಾವ್ ಅರ್ನ ಅರ್ನ ಅಂಚೇರ್ನ ಅಜ್ಜೇರ್ನನಾ ಒಬ್ಬ ಒಬ್ಬ ಈ ಡಾನ್ ಕಮ್ಮಿಯಾ ಆರು ಕಾಲ್ಗೆ పోతేరు ಓ ಮಾಮು ನಮಸ್ಕಾರ ಅರ್ನ ದಾದಿ ಮಣಿಗಂಟೆ ಸಚಿನ್ ಬತ್ತೆ ಓ ಸ್ಟಾರ್ಟಿಂಗ್ ಬರ್ಬಿಡತ್ತೆ ಸ್ಟಾರ್ಟಿಂಗ್ ಬತ್ತೆ ನೂರು ಸ್ಟಾರ್ಟಿಂಗ್ ಬಾಡಿನಿ ಅದು ನನ್ನ ಸೂರು ನಮಸ್ತೆ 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 ಮರ್ಮಯ್ಯ ನಮಸ್ತೆ ಏನು ಮೆಸೇಜ್ ಪೂರ ಮಿತ್ತು ಪೋಂಡ ಓದಡ ಓ ಮಾಮು ನಮಸ್ಕಾರ ಪ್ರವೀಂದಾನೆ ಕಮ್ಮಿಯ ಎಂಕ್ ಪನ್ನೆ ಅತ್ತಿ ಇನ್ನಿಯೇ
ಇಂಗ್ಲೀಷ್ ಕ್ಲಾಸ್ಗೆ ಮಾತೇರಿಗ್ಲ ನಮಸ್ಕಾರ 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 ಸುರುಟು ಸಚ್ಚು ಎನ್ನ ಲೈಕ್ ಗೊಂಜಿ ನಮಸ್ಕಾರ ಕೊರ್ಲೆ ಇಂಗ್ಲೀಷ್ ಪಾತೆರೋಡ ಏನು ಕಲ್ಪೋಡ ಇಂಗ್ಲೀಷ್ ಕಲ್ಪೋಡ ಏನ್ ಟೀಚರ್ ಆವಡ ನಿಕ್ಲೇಗ ಪಲ್ಲೆ ಟೀಚರ್ ಆವಡ ಪಲ್ಲೆ ಮನ್ಪೆ ಎಂಗೆ ಕ್ಲಾಸ್ ಮಾತು ಬತ್ತ ನಾನು ಮಂಡೆ ಚೇಜಿ ಎಂಗೆ ದಿನಕ್ಕೂ 500 ರೂಪಾಯಿ ಕೊಡು ಹೆಂಗೆ ಕಲ್ಪವೆ ತೆಂಡೂಲ್ಕರ್ ಆದ್ರೆ ಕ್ರಿಕೆಟ್ ಅದು ಬತ್ತಿನ ಆತ್ರೆ ಸಚ್ಚು ಹೆಂಗೆ ಲೈಕ್ ಕೊಡ್ತಿದ್ದಾರೆ ಅವ್ಳು ಪತ್ತೊಂದು ಜಾವ ಹೊಡಿತು ನಾನು ಎಕರ್ಜೆನ್ಸಿ ಕೌಂಟ್ ಬಂತಂದಿಲ್ಲ ಮಾರ್ರೆ ಕೊರ್ಲೆ ಮಾರ್ರೆ ಒಂಜಿ ಲೈಕ್ ಓ ಗಿವ್ ಮೀ 1 ಲೈಕ್ ಬತ್ತಿನ ಎದ್ದೆ ಅಂಡ್ ಕವಿ ಮೀತು ಜಲ್ಗೆ ಸಚ್ಚು ಮೀತು ಜಲ್ಗೆ ಮಂಜುನಾಥ ಮಂಜು ಗೊತ್ತಾಯ್ಜಿ ಏರಿಂದ ಮಂಜುನಾಥ ಮಂಜು ಏರಂದು ಮಾಮು ಗೆಬ್ಬುಗು ದೀಪೆ ಹೆಂಗ ಇಂಗ್ಲೀಷ್ ಯಾಲ ಪಾತಿರ್ವೆ ಮಾಮುಗು ದಿಂದ ದಾದ ದಿನ ಕನ್ನಡ ಪೋ ಅವು ಅರ್ಥ ಇಜ್ಜಿ ಏರಂದು ಸರಿ ಇಂಗ್ಲೀಷ್ ದಾದಿಯೇ ಮಂಜುನಾಥ್ ಮಂಜು ಅರ್ಥ ಒಂದು ದಾದೆ ಬೊಡ್ಡೆ ಬೊಡ್ಡೆ ಅರೆಗೆ ಸೋಕುಂಡ್ರಿಗೆ ಗೀತಾ ವಾರು ಮಂಜುನಾಥ್ ಮಂಜು ದಾದಂದು ಓದರೆ ಗೊತ್ತುಂಡೆ ಓದಲಿಗೆ ಲೆಂಕ ಅರ್ಥ ಒಂಜಿ ಬೊಡ್ಡೆ ಬೊಡ್ಡಿಯಾ ಏರಿಗೆ ಇಂಗ್ಲೀಷ್ ಬರ್ಪುಜಿ ಬರ್ಪುಣ್ ದಾದೆ ಬಾಹೆ ಬಾಯಿಯಾ ಮಂಜುನಾಥ್ ಮಂಜು ಎಂಕಲ್ ಅರ್ಥ ಇಜ್ಜಿ ಅವು ಹಿಂದಿ आप हिंदी में बात कर रहे हैं वो हिंदी है आप हिंदी में बात कर रहे हैं क्या बोल रहे हैं आप ठीक से लिख के ಆಯ್ಕೇನು ನೀ ಇದಕ್ಕೆ ಎತ್ತು ಜೋಕುಲು ಬಂದೆ ಪೊಕ್ಕಡ ಮಾರ್ರೆ ಆಯ್ಕೇಂದಿ ನೆಜ್ಜಿ ಅವು ಮೆಸೇಜ್ ಅಂಚಿನಿ ಉಂಡು ಬೈಯೇ ಬಂದು हाँ मंजुनाथ मंजू आप किधर से बात कर रहे हैं गाँव बताओ गाँव आपका गाँव बताओ पंजाब है गुजरात है और बॉम्बे हाँ ऊना सांडा ఉన్న సాండా ಅಯ್ಯೋ ದೇವರೇ ಇನ್ನಿನ ಚಟ್ನಿ ಮಲ್ತೀರ್ ಆರು ತುಳುತ್ತಾರಿಯೇ ಒಂದಿಜ್ಜಿಯೇ ಉಡಿ ಅಲ್ಲೇ ಉಡುಪಿಗೆ ಬಾ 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 ಚಟ್ನಿ ಎಲ್ಲ ದೋಸೆ ಉಡುಪಿಯಾ ನೀವು ತುಳುವಾ
ಮಾತಾಡೋದ ನೀವು ಪುಂಜು ಗಂಗಸರ ಪಾಡೊಡಿತೆಯಾನ ಅರ್ನ ಆಂಡಿಗೆ ವನಸ್ಸು ಮಂಜು ಅಣ್ಣ ಆ ಮೇರ ಕಾನ ಹೋಗಿ आप किधर से बात कर रहे उडुपी से बात कर रहे तुले यानी ये तो ಮಾತಾ ಪಾತಿರ್ವೆ ಹಿಂದಿ ಪಾತಿರ್ವೆ ಇಂಗ್ಲಿಷ್ ಪಾತಿರ್ವೆ ಕನ್ನಡ ಪಾತಿರ್ವೆ ತುಳು ಪಾತಿರ್ವೆ ಮಲಯಾಳಿ ಪಾತಿರ್ವೆ ಏತ್ ಭಾಷೆ ಏನಂತ ತೂನಾಗ ಇರೇಗ ಒಂಜಿ 100 ರೂಪಾಯಿದ ನೋಟು ತೀಲ ಕಾಪುಜಾ ಸೋಚ್ ಹಾ ದಾದೆ ಮಂಜುನಾಥ್ ದಾದೆ ಕೈಗೆಪ್ಪರೆ ಅಂದ ತುಳು ಬುಡ್ಡ ಕೈದೆಪ್ಪುನಿ ಅತ್ತು ಕಾರ್ದೆಪ್ಪುನಿ ಕಡ ಕಡ ಉಪ್ಪರೆ ಕಡ ಉಪ್ಪರೆನ ಸತ್ಯ ಇಂಕ ಅರ್ಥ ಒಂದಿಜ್ಜಿ ಕಡ ಸಚಿನ್ ಪೋಯೆ ಬಲ್ತೆ ಆಯಗಿಂದ ಎನ್ನ ಹಿಂದಿಕೇಂದೆ ಆಯ್ಜೆ ಮಂಜುನಾಥ್ ಮಂಜು ದಾದ ಪನ್ಪಿರ ಆಯಿ ಓದ್ವೆ ಕರೆ ಅವು ದಾದದೆ ಅಚ್ಚು ಪಂದೆ ಅರ್ನ ದಾದ ಗೊತ್ತಿಜ್ಜಿ ಪ್ರವೀಣ್ ಸನಿಲ ತೂಲೆ ಕಡಪ ಕಡ ಮಂಜುನಾಥ್ ಒಂಚೂರಿ ಕರೆಕ್ಟ್ ಬರಲೆ ಮಾರ್ರೆ ಒಂದ್ಸರಿಟ್ ಅರ್ನ ದಾದಗೆ ಗೊತ್ತಿಜ್ಜಿ ಅವು ದಾದ ಮಾರ್ರೆ ಗೊತ್ತಾ ಒಂಜಿ ಗುಡ್ ನೈಟ್ ಮೇಡಮ್ ಹಿಂದಿ ಇಂಗ್ಲಿಷ್ ಬರ್ತದ ನಮಗೆಲ್ಲ ಬರ್ತದೆ ಆದರೆ ನೀವು ಬರೆಯೋದು ಗೊತ್ತಾಗುದಿಲ್ಲ ನಮಗೆ ಎಂತ ಅಂತ ಒಂಜಿಲ ಅರ್ಥ ಆಪುಜಿಗೆ ತೂಲೆ ಎರಗಾಂಡಲ ಅರ್ಥ ಆಪುಂಡ ತೂಲೆ ಗುಡ್ ನೈಟ್ ಅರ್ಥ ಆಂಡು ಎಂಕಿ ಬಿಲ್ಕುಲ್ ಅರ್ಥ ಆತಜಿ ಎಂಕ ಐರ್ದು ಬರ್ತಾ ಆತಜಿ ಎಂತವದು ಎಂಕ್ ಬಿಲ್ಕುಲ್ ಅರ್ಥ ಆತಜಿ ಪ್ರವೀಣ್ ಸನಿ ಎಲ್ಲ ಸರಿ ಆವಿ ವೆರಿ ನೈಸ್ ಕಮಾಯ್ಡೆ ಅರೆ ಕನ್ನಡ ಬರ್ಪಿ ವೆರಿ ನೈಸ್ ಕಮಾಯ್ಡೆ ಅರೆ ಕನ್ನಡ ಮರೆ ಏ ತಮಿಳಾ ವೆರಿ ನೈಸ್ ಯೋ ದೇವರೇ ಓ ಮಂಜುನಾಥ ಸ್ವಾಮಿ ಮಂಜುನಾಥ ಒಂಚೂರು ಎಂಕೊಂಚೂರು ಬುಡ್ಪದು ಕರೆಕ್ಟ್ ಅದು ಬರೆ ಅದೇ ಕಾಮಿಡಿಗಾರಿಗೆ ಯಾರು ಮೂಲ ಮಂಡ ಪಿಕ್ಚರ್ ಮಾರ್ರೆ ಅರ್ ಕಾಮಿಡಿಗೆ ಅದೇ ವೆರಿ ನೈಸ್ ಕಾಮಿಡಿಯಾ ಇಂಚಿನ ಕಾಮಿಡಿಗೆ ಓಹೋ ಅಂಚ ಕರೆಕ್ಟ್ ಪಾಪಯ್ಯೇ ಪೂರ ವ್ಯಾಸ ಮಿಕ್ಸ್ ಮಾಡ್ತದೆ ನಾ ಎಂದ್ರ ಫಲ್ಕ ಬರೆಯೋನು ये क्या लैंग्वेज है भैया आप कौन है कैसे आपका चैनल है ಮಂಜುನಾಥ ಪ್ಲೀಸ್ ಸಾರಿ ನಿಮ್ಮದು ಲ್ಯಾಂಗ್ವೇಜ್ ನಮಗೆ ಸರಿಯಾಗಿ ಅರ್ಥ ಆಗೋದಿಲ್ಲ ಬೇಜಾರು ಮಾಡಬೇಡಿ ಆಯ್ತಾ ಸಪೋರ್ಟ್ ಮಾಡಿದ್ದಕ್ಕೆ ತುಂಬ ಸಾರಿ ಮಾತಾಡಿ ನಾವು ಇದರಲ್ಲಿ ತುಂಬ ಜನ ಇದ್ದಾರೆ ಅವರೆಲ್ಲರೂ ನಿಮಗೆ ಸಪೋರ್ಟ್ ಮಾಡ್ತಾರೆ ಆಯಿತಾ ಯಪ್ಪ ದೇವರೇ
ಗಾಡ್. ಓಕೆ ಓಕೆ ಓಕೆ, ಥ್ಯಾಂಕ್ ಯು ಆಯ್ತಾ. ಮಂಜುನಾಥ ಅಣ್ಣ ಗುಡ್ ನೈಟ್ ಅಂತ ಹೇಳ್ತಿದ್ದಾರೆ ಪ್ರವೀಣ್ ಸನಿಲ್. നീ പലക്കെ പറയണ്ട, എന്ത്ര പലക പറയണ്ട, അവിടെ എന്ത്ര പലക പറഞ്ഞിട്ടുള്ളാറ് കണ്ണ കന്ത നോക്കുറ അവൻ എത്ര പലക കന്ದ ಆರು ತುಳುತಾರಿಯೇ ತುಳುತಾರ ಹತ್ತದೆ ಯಾರು ಕನ್ನಡನ ಪನ್ಪೇರೆ ಕಂದ ಕಂಡ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಬಟ್ ಚೂರು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆತೆ. ಓಕೆ ಮಂಜುನಾಥ್, ಎಂಗ್ಲಿಗೆ ಅರ್ಥ ಆಪುಡವೆ, ಎಂಗ್ಲು ಅರ್ಥ ಆತಿನಾತಿ ಎಂಕುಲು ಇರಿಗೆ ಆನ್ಸರ್ ಕೊರ್ಪ ಟೆನ್ಷನ್ ಮನ್ಪೊಡ್ಚಿ ಎಂಕುಲುಲ್ಲ ಆಂಡ ಯಾ ಬರ್ಪುನ ಬಂದ ಮುಟ್ಟ ಕಾಪಚ್ಚು ಅಂತ ಬರ್ನಾಗ ಲೇಟ್ ಆಯರ್ಲ ಯಾವ ಮೇ ಬಿ ಆಪುಂಡು ಅಂಚ. ಓಕೆ ಓಕೆ ಎಸ್ ಎಸ್ ಓರೋರ ಅಂಚ ಅಂತ ಅಂತ ಬರ್ಪುಂಡು ಇಂಕ್ ಪೂರ ಅಂಚ ಅಂತ ಅಂತ ಬರ್ಪುಂಡು. ಡೋಂಟ್ ಮಿಸ್ಟೇಕ್. ಹತ್ತು ಮಾರೆ ಸೋಷಿಯಲ್ ಮೀಡಿಯಾ ಮಂತಂದು ಮಂತನುಂಡತೆ ಯೂಟ್ಯೂಬ್ ಮಂತ್ರ ಹಿಂದಿ ಇಂಗ್ಲೀಷ್ ಕನ್ನಡ ತಮಿಳು ಪೂರ ವಾ ಭಾಷೆ ಉಂಡು ಪೂರ ಕಲ್ಪೊಲಿ ಮಾರ್ರೆ. ಬನ್ನಿ ಜನರೇ ಮಾತಾಡಿ. ಸಚಿನ್ ಓ ಮಂಜುನಾಥಾಯ. ಮಂಜುನಾಥ ಅವರೇ ನಿಮಗೆ ಎಲ್ಲ ಕೈ ಮುಗಿತಿದ್ದಾರೆ, ನಮಸ್ಕಾರ. ಎನ್ನ ಒಂಜಿ ಕೈ ಮೊಬೈಲ್ ಬರ್ತಂದೆ ಯಾನ್ ಸೆಲ್ಯೂಟ್ ಹಾಕೋವೆ. ಮಂಜುನಾಥ ಯು ಆರ್ ರಿಯಲಿ ಗ್ರೇಟ್. ನನ್ನ ಚಾನಲ್ಗೆ ಬಂದು ನೀವು ಲೈಕ್ ಮಾಡಿದ್ದಕ್ಕೆ ತುಂಬ ತುಂಬ ಧನ್ಯವಾದ. ಇಂಚಿನದೆ ಎನ್ನ ಪ್ರಕಾರ 6 ತುಳುತಾರು ಅಲವತ್ತೆರತ ಕೊಡುಂಜಿ. ಮಂಜುನಾಥ ಲಕ್ಷ್ಮಣ ಮಂಜುನಾಥ ಲಕ್ಷ್ಮಣ ಹಾಯ್. ಗುಡ್ ನೈಟ್ ಮ್ಯಾಮ್, ಸ್ವೀಟ್ ಡ್ರೀಮ್ಸ್. ಮಂಜುನಾಥ ಮಂಜು ಥ್ಯಾಂಕ್ ಯು, ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್, ಟೇಕ್ ಕೇರ್. ಮತ್ತು ಒಳ್ಳೇದಾಗಲಿ ನಿಮಗೆ ಆಯಿತಾ. ಓಕೆ, ನೀವು ಮಾತಾಡ್ತೀರಾ ಮಂಜುನಾಥ ಲಕ್ಷ್ಮಣ ಮಿಗಿ ಬಲೇನ ಮಾರ ಮಕ್ಕಳು ಕೂಡ ಆಯ್ ಪಾಡೊಂದು ಉಲ್ಲಿ ಅತ್ತ ತಾವು ಬೇತೆ ಚೆನ್ನಲ್ಲ ಕಲ. ಮಂಜುನಾಥ ಲಕ್ಷ್ಮಣ ಆರು ಬೇತೆ ಮೇರ್ ಬೇತೆ ಆರು ಮಂಜುನಾಥ ಲಕ್ಷ್ಮಣ ಮೇರ್ ಮಂಜುನಾಥ ಮಂಜು 2 ಜನ. ಥ್ಯಾಂಕ್ ಯು ಮಸ್ತ್ ಸಪೋರ್ಟ್ ಮಾಡ್ತೊಂದಿಲ್ಲ ಮಸ್ತ್ ಥ್ಯಾಂಕ್ ಯು. ಅತ್ತ ಮಾರ್ರೆ ಬೊಕ್ಕ ದಾದೆ ಮಾರ್ರೆ ಅವು ಏರು ಮಾರ್ರೆ ಮಂಜುನಾಥ ಮಂಜು ಏರು ಮಾರ್ರೆ ಅನ್ನ ಮಿಗ್ಗೆತ್ತ ಅವು ಬೇತೆ ಮಂಜುನಾಥ ರಡ್ಡುಂಡ ಅಂದು ಕದ್ರಿದ ಅದುಪ್ಪೊಡು. ಮಂಜುನಾಥ ಲಕ್ಷ್ಮಣ ಇರ್ ಕದ್ರಿದಾರ ಬೇಜಾರು ಮನ್ಪಡ್ಚವೆ ಮುಲ್ ತಮಾಷೆ ಪಾತೇರ್ನು ಏರ್ಲ ಕೋಪ ಮನ್ಪೇರು ಇಜ್ಜಾವೆ. ಓಕೆ ಮಂಜುನಾಥ ಇರು ಹೊಲ್ತಾರ್ ರಡ್ಡು ಮಂಜುನಾಥ ನಕಲುಲ್ಲೇರು ಅಂದ ರಡ್ಡು ಮಂಜುನಾಥಲ್ಲೇರು ನನ್ನ ರಡ್ಡು ಬರ್ರೆಂಡು ಮಾತ್ರ ಸುಬ್ರಹ್ಮಣ್ಯ ಎಲ್ಲ ಬುಕ್ಕ ಏರು ಬರ್ರೆಂಡು. ರಾಜೇಶ್ ಸಮಂತ್ ಹಾಯ್. ದಾದಿ ಗೊತ್ತಿಜ್ಜಿ ದಾದೆ ಬಂಡದು ಏರಿ ಮಂಜುನಾಥ ಲಕ್ಷ್ಮಣ ಓ ಮುಲ್ಕಿದಾರಾ. ಓಕೆ ಯಾರು ಮುಲ್ಕಿದಾರ್ ಯಾವ ವರ ಉಂತಲೆ ಮಾರ್ರೆ ಅಂಚ ಉಲ್ಲಾರ್ ಎಂಚ ಉಲ್ಲೆ ಎಂಚೆನೆ ಉಲ್ಲೆ ಹುಷಾರುಲ್ಲೆ. ಮಂಜುನಾಥ ಲಕ್ಷ್ಮಣ ಮ್ಯಾಂಗ್ಳೂರ್ದಾರು. ಓಕೆ ಇರು ಮ್ಯಾಂಗ್ಳೂರ್ದಾರು ಒಂಜಿ ಲೈಕ್ ಕೊರ್ಲೇವೆ ಬಕ ರಾಜೇಶ್ ಸಮಂತ್ ಇರ್ಲ ಲೈಕ್ ಕೊರ್ಲೆ ಬೇಜಾರು ಮನ್ಪುಡ್ಚಾವೆ. ಮೊನ್ನೆ ಸಾಂಡಿಯೇ ಕುಂದಾಪುರ್. ಓಕೆ ಕುಂದಾಪುರ್. ಅವು 6 ಮುಲ್ಕಿದಾರು. ಮಂಜುನಾಥ ಲಕ್ಷ್ಮಣ್ ಮುಲ್ಕಿದಾರು, ಮಂಜುನಾಥ ಮಂಜು ಕುಂದಾಪುರ, ಸುಬ್ರಹ್ಮಣ್ಯ ಎಲ್ಲ ಸದಸ್ಯ ಎಲ್ಲ ಬರ್ರೆಂಡು ಬರ್ಬೇರಿತ್ತೆ ಒಂದೇ ಬರ್ತಾನೆ ಬರ್ಪೇರು. ಮಂಜುನಾಥ ಮಂಜು ಅರ್ಥ ಆಯ್ತಾಯ್ತಾ. 6 ಬತ್ತಿನ ಟೈಮ್ ಪಾಸ್ ಆಂಡು ಮಂಜಣ್ಣ ಅಂದು ಮಂಜಣ್ಣ ಲೈಕ್ ಡನ್. ಓಕೆ ಥ್ಯಾಂಕ್ ಯು. ಮಾಮುಗು ಮಂಡ ಬೆಚ್ಚ ಅದು ಬಲ್ತೇರ 6 ಎತ್ತಿತ್ತು 19 ಪೂರ ಪಾರ್ದು ಟೈಟ್ ಆಪೇರಾರು
ಈ ಓಡೆ ಪಾಪ ಈ ಬಣ್ಣಗೆ ಯಾನು ಪೂಜೆ ಯಾನಿಜ್ಜ ಹೆಂಗೊತ್ತಿಜ್ ಯಾನಿಜ್ಜ ಎಂಡ ಪಕ್ಕ ದೂರ ಬಲ್ಲಿ ಓಡೆ ಬಾಯರಂದು ಹೆಂಗೊತ್ತಿಜ್ ಯಾನಿ ಮೀ ಪೂಜ ಬನ್ನಕ್ಯಾನು ಎನ್ಮೋರ್ದು ಎನ್ಮರೇದೀನಿ ನನ್ನ ಲೈವ್ಡು ಬೊಬ್ಬೆ ದೀವೊಡ್ಚಿ ದೀಪೆ ತೂಲಾಲ್ ಪನ್ಪೇರು ಮಂಜುನಾಥ ಲಕ್ಷ್ಮಣ ಎಂಕಿ ಇನಿ ಗೊತ್ತಾಂಡು ಯೂಟ್ಯೂಬ್ ದ ಲೈವ್ ಬರ್ಪುಂಡು ಎಂಚ ಗೊತ್ತಾಂಡಿ ಎಂಚ ಗೊತ್ತಾಂಡು ಓಕೆ ಮೇಡಮ್ ಮಂಜುನಾಥ ಮಂಜು ಓಕೆ ಮೇಡಮ್ ಡನ್ ಡನ್ ಥ್ಯಾಂಕ್ ಯು ಓ ಹಿಂಗೆ ತರಬೇನ ಮರೆ ಇನಿ ಇರಿಗೆ ಎಂಚ ಗೊತ್ತಾಂಡು ಬಾಯ ಯಾನ್ ಬಾಯ್ ಅತ್ತಿ ಯಾನ್ ಬಿರ್ವಾಸ್ ಕುಡ್ಲಾ ಬಿರ್ವಾಸ್ ಬಿರುವೇರ್ ಈರ್ ಬಾಯ್ ಬಂಡ್ರೆ ನಿದ್ರೆ ಬರ್ಪುಂಡ ಪದ್ಯ ಬನೋಡ ಯಾನ್ ಪದ್ಯ ಬನೋಡ ಇರ್ ಜಪ್ಪುರ್ಚಿ ಈರ್ ಬರೆಯಲ್ಲಿ ಯಾನ್ ಪನ್ಪೆ ಪದ್ಯ ಇತ್ತಡ ಬರ್ಪೆ ಇಜ್ಜರಡ ಪೋಪೆ ಆತೆ ನಿನ್ನ ಡೈಲಾಗ್ ಅಲಾರೆ ಗೀತಾಗು ನಿದ್ರೆ ಬರ್ಪುಂಡಿಗೆ ಜಪ್ಪೂರಿಗೆ ಯಾರು ನೀವು ಮಂಜುನಾಥ ಲಕ್ಷ್ಮಣಣ್ಣ ಓಲಾರ್ ಇರಿಗೆ ಎಂಚ ಗೊತ್ತಾಂಡು ಎನ್ನ ಲೈವ್ ಬರ್ಪುಣೊಂದು ಈ ಜಿನ ಫಿಲ್ಮ್ ತುಪ್ಪೆ ಪೋತುಲ ಓಡೆ ಪಾಪ ಮಂಜುನಾಥ ಮಂಜು ವೆರಿ ನೈಸ್ ಕಮಾನ್ ವೆರಿ ನೈಸ್ ಕನ್ನಡ ಪಾಪ ಮಾರ ಆತಾಂಡಲ್ಲ ಬರೆಯೊಂದಿಲ್ಲೇರು ಎಕ್ಕ ಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕ್ಲು ಬತ್ತೇರಿತ್ತೆಲ ಅಕ್ಕ ಪಂಡ ಲೆಪ್ಪು ನಕ್ಲು ಪೋಯೇರಿತ್ತೆಲ ಈರ್ ಜಪ್ಪೊಚ್ಚಿ ಕನಗಟ್ಟು ನೀರೇಬೇಕ ಪಶಂತೇರಿ ಕನಗಟ್ಟು ಹೆಂಗೊತ್ತಿಜ್ಜಿ ಯಾನಿಜ್ಜಿ ಏಕ ಸಕ ಲಕ್ಷ್ಮಣ ಇತ್ತಡಿ ಕಿರಣ್ ಗೊತ್ತುಂಡತೆ ಕಿತ್ತಡಿ ಕಿರಣ್ ಗೊತ್ತುಂಡತೆ ಅರ್ನ ಪ್ರೊಫೈಲ್ದ ಮಿತ್ ಲೈವ್ ಸಿಂಬಲ್ ಇತ್ತಂಡು ಅವೆಂತೂಯೆ ಅವು ಬೂರಾಂಡು ಮಿತ್ ಹೋಯ್ತಂದು ಫೋನಾಗ ಈರುಲ್ಲಾರು ಮುಲ್ಪೇರಿಗೆ ಖುಷಿಯಾಂಡು ಅಂಚೆ ಈರು ನನ್ನ ಮೂಲೆ ಅಂತಲ್ಲ ಓಡ್ಲ ಪೋಡ್ಚಾವೆ ಮಂಜುನಾಥ ಮಂಜು ಕಮ್ಮಾಡೆ ಗೀಂಜಿನ ಬಂದ್ಬೇರೆ ಮಾರೆ ಆರು ಬುಕ್ಕುದು ಮಂಜುನಾಥ ಮಂಜು ಓಕೆ ಯಾನ್ ನಾನು ವನಸು ಮಲ್ಪುನು ಬೊರ್ಚಿ ಮಾರ ಉಂತಲೆ ಅಲ್ಲ ಆರು ದಾದನ ಪನೊಂದುಲ್ಲೇರು ಅವಳು ಬೋರಾಂಡಿಗೆ ಆರು ನಮ್ಮ ಇತ್ತದಿ ಎನ್ನ ಲೈವ್ ಇತ್ತಿನ್ಗೆ ಯಾರು ಬತ್ತೇರಿಗೆ ಅಂಚ ಯಾ ಬನ್ನಿ ಮೂಲೆ ಉಂತಲೆ ಓಡ್ಲ ಪೋಡ್ಚಿ ಇருந்து ನಮಸ್ಕಾರ ಈರ್ ಬೋರ ಆಪುಜಿ ನೆಟೈತೆ ಸಚ್ಚಿ ಇತ್ತನ ಬೋರೆ ಆಪುಜಿ ಸಚ್ಚಿ ಬಲ್ತಿ ಏ ಪ್ರವೀಣನ ಓಲರ್ ಮಾರ್ರೆ ಮಾಮಣ್ಣ ರಾಜೇಶ್ ಕೆ ಹಾಯ್ ಹಲೋ ನಮಸ್ಕಾರ ಒಂಜಿ ಲೈಕ್ ಹೋದ್ ಬಲ್ಲೇವೆ ಮದ್ನೆ ಪೋಂಡ ನಿಕುಲು ಕವರ್ ಕೊರ್ಪಾರ್ ಮೂಲ್ ಬತ್ತರ ಕವರೇಜ್ ಖಾಲಿ ಒಂಜಿ ಲೈಕ್ ಮಾತ್ರಕ್ಕೇನು ಸೇಡ್ ಹಾಯ್ ರಾಜೇಶ್ ಕೆ ಓಕೆ ಹಾಯ್ ಸಿಸ್ ನಮಸ್ತೆ ಬನ್ನಿ ವನಸ್ ಮಲ್ಪುಲು ಏಜಿನ ಗ್ಯಾಸ್ ಚೂಸುರ ಎಂಕ ಆಪುಜಿಯೇ ನಮಕ್ ಗ್ಯಾಸ್ಟ್ರಿಕ್ ಇಚ್ಚಿ ಎಂಕ್ಲಿಗೆ ಆಪುಜಿ ಬತ್ತದು ಸೇಮದ ಅಡ್ಡೆ ಇತ್ತನು ಗೊತ್ತಂಡೆ ಅಡ್ಡೆ ಸೇಮದ ಅಡ್ಡೆ ತಿಂಡೆ ನಾನು ಓಡಿ ಎಂಕ್ ಗ್ಯಾಸ್ಟ್ರಿಕ್ ಲೈಕ್ ಕೋರುಂಡ ಕಾಸು ಬರ್ಪುಂಡು ಏರಿಗೆ ಬರ್ಪುಂಡು ಕಾಸು ಊರು ಓಲು ಎನ್ನ ಊರು ಸುರತ್ಕಲ್ ಮ್ಯಾಂಗ್ಳೂರು ದಕ್ಷಿಣ ಕನ್ನಡ ಪ್ರವೀಣ್ ಕುಮಾರ್
ಆಂಡ ಮುಗಿಂಡ ನಿಕ್ಕಲ್ಲ ಮುಗಿದಿಜಿ ನಾನ ಸುರಾಪಿನೇ ನಾನ ಮುಗಿಯರಿಜ್ಜಿಂದು ಸುರಾಪಿನೇ ನಾನ ಹಾಗೆ ಇರ್ನ ಊರು ಹೋಲು ರಾಜೇಶ್ವರ ಕಾರ್ಕಳ ಓಕೆ ಮಂಜುನಾಥ್ ಮಂಜು ವೆರಿ ನೈಸ್ ಕನ್ನಡ ಕನ್ನಡ ಕಮಡೆ ಅಲ್ಲ KANNADA ಕನ್ನಡ ತಪ್ಪದೆ ಹತ್ತು ಮಾರ್ರೆ ಶೇ ಅದಲ್ಲ ನಮ್ಮದೇ ಅವ ಇಲ್ಲಿ ಕನ್ನಡ ಕಾರ್ಲ ಓಲು ಕಾರ್ಕಳಡು ಸರಿ KANNADA ಕನ್ನಡ ಕಾರ್ಲ ಓಲಿಗೆ ರಾಜೇಶ್ವರಿ ಬಂದಾಗನೆ ತಿಳ್ಕೊಂಬರೊಂದುಲ್ಲೇರು ತೆಲಿಪೊರ್ಚಿ ಬೊಕ್ಕ ಬುಲಿಪ್ಪೋರಿ ಇರ್ತುಲೆ ಯಾನ್ಲ ಸಚ್ಚುಲ ಲಕ್ಕರೆಜ್ಜಿ ನಿದಾನೆ ಟೈಟಾ ಕವಿ ಬೋಂಡು ಚೆತ್ತಂದು ಕುಂದಾಪುರ ಮಂಜುನಾಥ್ ಮಂಜು ಕುಂದಾಪುರ ಓಕೆ ಆ ಜೈಜಲ್ಲಿ ಮಿಯರ ಪೋಯ್ನಿ ದಾಯಗು ಕೇನ್ನಿ ಮಾರ ಕೇನ್ ರಿಜ್ಜ ಕೇನುಲಿ ನೆಟ್ಟೆ ಈ ರಕಳ್ಳ ಕೇನುಲ ನಿಕ್ಲಿ ಕೇನುಲಿ ದಾಲ ತೊಂದರೆ ಅಜ್ಜಿ ನೋ ಪ್ರಾಬ್ಲಮ್ ಇರೇನು ಆಡೋದಿಲ್ಲ ಬರ್ಪಜೇರು ಹೊನಸ್ಕೋರುಚಿ ಬತ್ತಂಡಲ್ಲ ಪಿದಯ ಉಂತಲೆ ಮಾತ ಬರ್ಬೇರು ಪ್ರವೀಣ್ ಕುಮಾರ್ಲಾ ಸಚ್ಚುಲ ಫುಲ್ ಟೈಟ್ಗೆ ಲಕ್ಕೆರೆಜ್ಜಿಗೆ ಫುಲ್ ಪ್ಯಾಕ್ಗೆ ಕುಲೀನಿ ಲೈಕ್ ಹೊರ್ಜಾರ ಥ್ಯಾಂಕ್ ಲೈಕ್ ಕೊಟ್ಟಿರ ಯಾರಾದ್ರೂ ಸಹ ಒಬ್ರು ಬಂದು ಲೈಕ್ ಕೊಡ್ರು ಓ ಸಿಸ್ಟರ್ ಪಲ್ಲೆ ಟೈಟ್ ಆತೆ ಲೆಕ್ಕೋಗಿ ಇಜ್ಜಿ ಬನ್ನಿ ಪಲ್ಲೆ ರಾಜೇಶ್ವರ ಪಲ್ಲೆ ಮಂಜುನಾಥ ಮಂಜು ಗುಡ್ ನೈಟ್ ಮೇಡಮ್ ಸ್ವೀಟ್ ಡ್ರೀಮ್ಸ್ ಗುಡ್ ನೈಟ್ ಮಂಜುನಾಥ ಸ್ವೀಟ್ ಡ್ರೀಮ್ಸ್ ನಿಮಗೆ ಮುನಿಯಲ್ ತಾದ ಮಾರ ತೆಲ್ಪುನು ಆ ಬುಲ್ಪುನಿಯ ರಾಜೇಶ್ ತುಲೆ ಕೋರಿ ಮನಿ ಬೈ ಅದೇ ಕರಿಮಣಿ ಬಾಯಿರ್ದು ದೆಪ್ಪುಲೆಯೇ ಓಕೆ ಚೂರ್ಲ ಬುದ್ಧಿ ಇಜ್ಜಿ ದಾದವನ್ಪುನು ದಾದಾ ಅನ್ಲ ಬೋಡಾತ ಇಂಕಿತ್ತೆ ಅಂಚಪ್ಪ ನೋಡ್ಚಾವೆ ದೇ ಯಾ ಪೊಲ್ವೆ ತುಲೆ ಟೈಲರ್ ಉಂಡಾ ಪೊಲ್ಲರುಂಡಾ ಗುಡ್ ನೈಟ್ ಪಲ್ಲೇತ ಹಿಂದಿಡು ಓ ದೇವರ ದಾದ ಬಂದ್ಬಿನಿ ಮಂಜುನಾಥ ಮಂಜು ಗುಡ್ ನೈಟ್ ಹಿಂದಿಡು ಗಾಡಿ ಲಾರಿನ ಬಿಟ್ರೆ ಬಲ್ಲೆ ಹಿಂದಿಡು ಲಾರಿನ ಬಿಟ್ರೆ ಬಲ್ಲೆ ಹಿಂದಿಡು ಲಾರಿನ ಬಿಟ್ರೆ ಬಲ್ಲೆ ಹಿಂದಿಡು ಗುಡ್ ನೈಟ್ಗೆ ದಾದ ಪನ್ಪುನಿ ಏರಿಗಂಡ್ಲ ಗೊತ್ತುಂಡಾ ಓ ರಾಜೇಶ ಕೆ ಓಜಿ ಹಿಂದಿಡು ಗುಡ್ ನೈಟ್ ಪಂಡ್ರೆ ಗೊತ್ತುಂಡಾ ಚುರ್ಪಲ್ಲೆ ಮಾರ್ರೆ ಹಿಂದಿಡು ಗುಡ್ ನೈಟ್ ಬಾಯಿಗ ಪೊಲ್ಯಾರ ಅತ್ತಿ ಮಿಷನ್ ಅಂದೆ ಮನಸ್ಸಿನಲ್ಲಿ ನಿಂತಿರಲು ಓಹೋ ಮನಸ್ಸಿನಲ್ಲಿ ನಿಂತಿರಲು ಮಂಜುನಾಥ ನಿಗಲ್ಪಂಡ ಮಾತ್ರ ಬಂದಿನ ಕವಿಗೂ ಈರೇ ಪೊಲ್ಲದು ಕೊರ್ಲೆ ಯಾನೆ ಕೊರ್ಪು ನಿಜನಲ್ಲ ಅರ್ಥಲು ಸೂಪರ್ ಬರೋದಿಲ್ಲ ಯಾನೆ ಪೊಲ್ಲದು ನೇ ಅಲ್ಲಿ ಕಾಸು ಕೊರ್ಪು ಜಲ್ ಮಾರ್ರೆ ಪೂರ ಕಂಜಿಸು ಪೂರ ಪೊಲ್ಲವನು ಪೋಪಿನಿ ಒಂಜಿ ರೂಪಾಯಿ ಕೊರ್ತು ಜಲ ಕಾಸು ಸಾರಿ ಅಕ್ಕ ದಾಯಿಗೆ ದಾದೆ ಸಾರಿ ದಾಲೆಜ್ಜಿ ಮಂಜುನಾಥ ಮಂಜು ವೆರಿ ನೈಸ್ ಲುಕಿಂಗ್ ಓಕೆ ಥ್ಯಾಂಕ್ ಯು ಲುಕಿಂಗ್ ಫಾರ್
ದಾದನ ಪನ್ಪೇರತ ಮಾರೆ ದಾದು ವೆರಿ ಬ್ಯೂಟಿಫುಲ್ ವೆರಿ ಆ ಕವಿತಾ ಬರಡಲ್ ಪನ್ಪಲ್ಲವೇ ಏನ್ ಪೊರ್ಲಿಗೆ ತೀಯರ ಎನ್ನ ಒಂಜಿ ಪೊಲ್ಲರೆಂಡು ಯಾಪ ಬರಡು ಈರ್ ಎಲ್ಲ ಬರ್ಪಾರ ಹರೀಶ ಬತ್ತಂದು ಬಲೆ ಹೆಂಗ್ ಕುಟ್ಲಾಕ್ಲ ಪಾಯರಂಡು ಇರ್ನೊಟ್ಟು ಒಟ್ಟಿಗೆ ಪೊಯ್ ಮನಸ್ಸಿನಲ್ಲಿ ನಿಂತಿರಲು ಮಂಜುನಾಥ ಆ ಬನ್ಲೆ ಬಕ್ಕ ಹೆಂಗ್ ಬಕ್ಕ ಗೊತ್ತಿಜ್ಜಿ ಭಜನೆ ಗೊತ್ತಿಜ್ಜಿ ಇನ್ ಪಿಕ್ಚರದ ಪದ್ಯ ಬನ್ಪರ ಬನ್ಪೆ ಅಕ್ಕ ಸೂಪರ್ಗೆ ಪ್ರವೀಣ್ ಕುಮಾರ್ ಅದೇ ಮಂಜಿನಲ್ಲಿ ಮರೆಯುವುದು ಎಲ್ಲ ಕ್ಷೇತ್ರ ಅಂದ ಮಂಜಿನಲ್ಲಿ ಮರೆಯುವುದು ಎಲ್ಲ ಕ್ಷೇತ್ರ ಓಕೆ ಆಯ್ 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 ದೇ ರಾಜೇಶ್ ಇರೇಗ ಚಾನಲ್ ಉಂಡಾ ಇಜ್ಜತೆ ದೇ ಗೀತೆ ಇರ್ ಬರ್ಪಾರ ದಾದೆ ಬತ್ತಾರ ಪರ್ ಬೊಲ್ಲಾರೆ ಆಂಡ ಎನ್ನ ರೇಟ್ ಜಾಸ್ತಿ ಅವೇ ಧರ್ಮಸ್ಥಳ ಕೆಂಪುದ ಬಸ್ಸಾ ಓ ಗೌರ್ಮೆಂಟ್ ಬಸ್ಸಾ ಫ್ರೀ ಆಪ್ ಯಾಂದಾದರ ಆಕೆ ಬ್ಲೌಸ್ ಬತ್ತ ಪೊಲ್ವೆ ಅಂದ ಇರ್ಕೋರಿ ಎರಡೇ ಇರು ಪಾಡ್ರೆಗೆ ಇಜ್ಜಿ ಬೊಕ್ಕ ಪೂರ ಕೇನಡು ಒಲ್ಪ ಪೊಲ್ಲಾದಿ ನಿಂದು ಎಡ್ಡ ಅಂಡ್ ಅವು ಇಡೇ ಲಾಲ್ಬಾಗ್ ಮುಟ್ಟ ಮಾತ್ರ ಈಗ ಬೊಕ್ಕ ಇರು ಬಸ್ಸಟೇ ಬರೋಡು 28 ರೂಪಾಯಿ ಕೊರ್ದು ಬರ್ಪಾರಾ ಪೊಲ್ವೆ ರೇಟ್ ಜಾಸ್ತಿ ಅವೇ ಒಂಜಿ ನೈಟಿ ಪೊಲ್ಲುಂಡ 500 ರೂಪಾಯಿ ಬ್ಲೌಸ್ ಪೊಲ್ಲುಂಡ 1500 ಮಂಜುನಾಥ ಮಂಜುನಾಥ ಆ ಕಾಶಿ ಊಸ್ ದಿಸ್ ಹಲೋ ಬನ್ಬೆ ಏತ್ ವರ್ಷ ಆಂಡ್ ಈರು ಯೂಟ್ಯೂಬ್ ಚಾನಲ್ ಮಂತದ್ದು ಯಾನ್ 2 ವರ್ಷ ಆಂಡ್ ತೂಪೆಂಬೆ ಮಿನ್ನದು ಯಾನ್ ಲೈವ್ ಉಡುಲೆ ಮಾರ ಒಂಜಿ ಇಂಚಿನ ಉಂತು ತೂಪೆ ಶಾಂಭವಿ ಪಾಟೀಲ್ ಅಕ್ಕ ನಿಮ್ಮ ಮಗಳು ನಂಗೆ ಬೇಕು ನಮ್ಮರ ಅದೇ ಪ್ರವೀಣ್ ಕುಮಾರ್ ಯಾರು ತೂಲೆ ನನ್ನ ಮಗಳು ನಂಗೆ ಬೇಕುಗೆ ಯಾರು ನನ್ನ ಮಗಳು ನೀವೆಂತ ಮಾತಾಡುದು ಎನ್ನ ಕಾಸು ಕವಿ ಕೊರ್ಪಾಲ್ ಓಕೆ ಎಂಕ್ ಫ್ರೀ ಪೊಲ್ಲು ನೇಕ್ ಅತ್ಯ ಜನ ಏರಿಯ ಮಾರ ಸಾಂಬವಿ ಪಾಟೀಲ್ ಅಕ್ಕ ನಿಮ್ಮ ಮಗಳು ನನಗೆ ಬೇಕು ರಾಜೇಶ್ ನೇ ಪ್ರವೀಣ್ ಆರ್ ತೂಲೆ ಅವು ಏರಿಯೇ ಅಕ್ಕ ನಿನ್ನ ಮಗಳು ನಮಗೆ ಬೇಕುಗೆ ದಾಲ್ವತ್ತೆರೆಜ್ಜಿ ಕಾಕಿ ಶರ್ಟ್ ಯಾವ ಎನ್ನ ಕಾಸು ಅವು ಏರಿ ಶಾಂಭವಿ ಗೊತ್ತಿಜ್ಜಿ ಮಾರ ಅಕ್ಕ ನಿಮ್ಮ ಮಗಳು ನಂಗೆ ಬೇಕುಗೆ ಬಿಂಗಿರಿ ಮಾರ ನಿಂಗೆ ಹುಚ್ಚ ಆಂಜ ಏರು ಮಾರ ನನಗೆ ಬೇಕು ಅಷ್ಟೇ ಬಾನಂದಿಲ್ಲ ಏರೇ ನಿಂಗೆ ಬೇಕಾ ಬಾ ಇಲ್ಲಿ ಮಂಗಳೂರಿಗೆ ಬಾ ಕೊಡ್ತೇನೆ ಬರ್ತೀರಾ ಅತ್ತ ಮಾರ ಪುದರಿಯೇ ಅವು ಐಡಿ ಮಂತ ಬರ್ಪುನಿಯೇ ಪ್ರವೀಣ್ ಗೊತ್ತಿಜ್ಜಿ ಮರ್ಲೆ ಸಾವು ಮಾರಾಯೇ ಫೇಕ್ ಅಕೌಂಟ್ ಅಂದು ಸರಿ ಮಂಗಳೂರಿಗೆ ಬರ್ತೀಯಾ ಅಲ್ಲ ನೀನು ಮಂಗಳೂರಿಗೆ ಬರ್ತೀಯಾ ನಿಂಗೆ ನಾನು ಎಂತ ಕೊಡಬೇಕು ಕೊಡ್ತೇನೆ ಬಾ ನೀನು ಮಂಗಳೂರಿಗೆ ಬಾ ಆಯ್ತಾ ನಿಂಗೆ ಎಂತ ಬೇಕು ನೀನು ಟೆನ್ಷನ್ ಮಾಡಬೇಡ ನಿನಗೆ ಹುಡುಗಿ ಎಲ್ಲ ಬೇಕಾಗಿದ್ದು ನಾವು ಕೊಡ್ತೇವೆ ನೀನು ಬರುವಾಗ ಒಬ್ಬನೇ ಬರೋದು ಹೋಗುವಾಗ ನೀನು ಮಾತ್ರ ಸೀತಾದಲ್ಲಿ ಹೋಗುದಿಲ್ಲ ಆಯ್ತಾ ನೀನು ಸೀತಾದಲ್ಲಿ ಹೋಗುದಿಲ್ಲ ಬಂದ್ರೆ ನೀನು ಯಾವ ಯಾರವರ ಹತ್ರ ಮಾತಾಡೋದು ನೀನು ಈ ಮಂಗಳೂರಿನವರ ಹತ್ರ ಮಾತಾಡೋದು ಆ ಥರ ಭಾಷೆ ಎಲ್ಲ ನಿಂದು ಊರು ಯಾವ್ದಾ ನನ್ನ ಮಗಳು ನಾನು ಅಲ್ಲೇ ಕರ್ಕೊಂಡು ಬರ್ತೀನಿ ಊರಿಗೆ ಕರ್ಕೊಂಡು ಬರ್ತೇನೆ ನಿನ್ನ ಅಡ್ರೆಸ್ ಹೇಳು
ನಿನ್ನ ಅಪ್ಪನ ಹತ್ರ ಇನ್ನೊಂದು ಹುಟ್ಟಿಸ್ಲಿಕ್ಕೆ ಹೇಳು. ಬ್ಯಾವರ್ಸಿಲ್ ಮಾರ ಸಾವು ನೆಟ್ಟು ಪಂಡ್ರೆ ಸಾಯ್ತು ಹೋತಿನ ಎನ್ನೇರತ್ತೆ ಓ ನಮ್ಮದ ಚಾನಲ್ ತಕೊಳ್ಬಾರ ಹತ್ತತ್ ನೆರ್ಪೇರಿ ಏಟ್ ಸಾವಕ ಬೆಚ್ಚಾಪುಣ್ಣ ಇದ ಮಗ ನಾಡೊಂಪಾಯರಂಡು ಹಂಗೇನು ಆ ಎರಡೇ ಗೊಬ್ಬು ನಮಡನ ಬಾಸೆ ಜನ ಮಾತ ಹೌದು. ಹಾಯ್ ಹಾಯ್ ಬೆಳದಿಂಗಳು ಅಂದೇ ಹರಿಣಿ ನಿಖಲ ಚಾನಲ್ ದಾಂಡು ಮಾರೆ ತಾಯ ಮೂಜಿ ಕಾಸ್ತ ಏರ ಶಾಂಭವಿಗೆ ಎನ್ನ ಚಾನಲ್ ಬರ್ತದ ಇನ್ನ ಮಗಳೇನು ಕೊರ್ಲೆ ಅಕ್ಕ ನಿಮ್ಮ ಮಗಳು ನನಗೆ ಲವ್ ಮಾಡಿದಾಳೆ ಅಕ್ಕ. ಯಾರು ನಿನ್ನ ಅಪ್ಪನ ಮಗಳ? ಆ ಅಲ್ಲ ನೀನು ಎಂತ ಅಂತ ಎನಿಸಿದ್ಯಾವ? ನೀನು ಯಾವ ಊರಿನವ? ಅತ್ತಿ ತೂಲೇರಿನಿ ಅಕ್ಕ ನಿಮ್ಮ ಮಗಳು ನನಗೆ ಲವ್ ಮಾಡ್ಲಿಕ್ಕೆ. ಅಲ್ಲ ನೀನು ಎಂತವ? ನೀನು ಎಲ್ಲಿಂದ ಮಾತಾಡೋದು ಎಲ್ಲಿಂದ ಹೇಳು? ನಿನ್ನ ಊರು ಯಾವುದು? ನಿನಗೆ ಮಗಳಲ್ಲ, ನಿನ್ನ ಊರಿನ ಹೆಸರು ಹೇಳು. ಇದರಲ್ಲಿ ನಿನ್ನ ಐಡಿ ಕಲಿಸು, ನಾನು ಬರ್ತೇನೆ. ಏ ಮೂಜಿಕಾಸ್ತಾಯ ಬ್ಯಾವರ್ಸಿ ಹೆಂಗ್ ಕನ್ನಡ ಪಾತ್ರ ಗೊತ್ತಿಜ್ಜಿ ನಾಯ್ದ ಮಗ ನೀನನ್ ಬರ್ತದೆ ಅನ್ನ ಅವಲೆ ತಜಪ್ಪ ಅನ್ಬಕ ಮೆಂಟಲ್ ಆಯಂಡ ಮಾ ಆಸತ್ರೆ ಪೋಡಿಯೇ ಮೂಲ್ ಬಾತದ ಬಿಂಗಿರಿ ಕಟ್ಟು ನತ್ತಾಯೆ. ಅವನಿಗೆ ಹುಚ್ಚು ನನ್ನ ಕೈಗೆ ಸಿಕ್ಕಿದ್ರೆ ಅವನು ಹುಚ್ಚು ಅಲ್ಲಿ ಸಾರಿ ಬಿಡಿಸ್ತೇನೆ ನಾನು. ನಮಗೆ ಗೊತ್ತುಂಟು ಎಂತ ಮಾಡಬೇಕು ಅಂತೇಳಿ. ಜಾಸ್ತಿ ಇದು ಮಾಡ್ಲಿಕ್ಕೆ ಹೋಗ್ಬೇಡ ಆಯ್ತಾ ಬೋಳಿ ಮಗನೇ. ನೀನು ನಿನ್ನ ಅಪ್ಪನ ಹತ್ರ ಹೇಳು ಇನ್ನೊಂದು ಮಗಳನ್ನು ಹುಟ್ಟಿಸ್ಲಿಕ್ಕೆ. ಸತ್ಯ ಕೊರ್ಪಾರ ಹೆಂಗ್ ತಲೋರ್ ಶೂಟ್ ಪಿಸ್ತೂಲ್ ಪೊಡೆ ಅಂತ ಶೂಟ್ ಮಾಡ್ಪೇನೆ ಬ್ಯಾವರ್ಸಿ ಅನ್ನಲ್ಲ ಕೋಪರ್ ಪುಂಡು ಆಯ್ದ ಮಗೆ ನಾಯ್ಲುರ ಆಯ್ ಬರಡು ಬಯವರ್ಸಿ ಆಯ್ಗ ಅಪ್ಪೆ ಮೇರ್ಲಿ ಇಜ್ಜರ ಅಂದು ಓಲ ಸಾದಿಡು ಆ ಶಾಂಭವಿ ಪಾಟೀಲ್ ಅಕ್ಕ ಬೈಬೇಡಿ. ಮತ್ತೆ ಇನ್ನೆಂತ ಮಾಡ್ಬೇಕು ನಿನ್ಗೆ? ಕರ್ದು ನಿನ್ಗೆ ಇಲ್ಲಿ ಆರತಿ ಮಾಡ್ಬೇಕಾ? ಸರಿ ನಿಮ್ಗೆ ಲೈವಿಗೆ ಬಂದು ಸರಿಯಾಗಿ ಮಾತಾಡೋದಾದ್ರೆ ಸರಿಯಾಗಿ ಮಾತಾಡಿ ಆಯ್ತಾ. ಬೇರೆ ಬೇಡದಲ್ಲಿ ಕಮೆಂಟ್ ಮಾಡಿದ್ರೆ ನಿಮಗೆ ಬರೋದೇ ಬೇಡ. ಸುಮ್ಮನೆ ನಮ್ಮ ಬಾಯಲ್ಲಿ ಬೈಗಳಲ್ಲ, ನಿನ್ನನ್ನು ಹುಡುಕಿಕೊಂಡು ಬರ್ಲಿಕ್ಕೆ ಸಹ ಗೊತ್ತುಂಟು ನಮಗೆ ಆಯ್ತಾ. ನೀನು ಟೆನ್ಷನ್ ಮಾಡಬೇಡ. ಇದು ಸೂರ್ಯ ಪಾಡ್ನತ್ತು ಮಗ ಇತ್ತೆ ಬೈಯೋರ್ಚಿಗೆ ಈಗ ಕನ್ನಡ ಬರಡು ಬರಡು ನೀನು ಬರ್ತೀಯ ಹೇಳು. ಏ ಸಾಂಬವಿ ನೀನು ಎಂತ ಇಲ್ಲಿ ಬಂದ್ರೆ ಉಂಟಲ್ಲ, ಇಲ್ಲಿ ಅಕ್ಕ ತಂಗಿ ಅಣ್ಣ ತಮ್ಮ ಅಷ್ಟೇ ಇರಬೇಕು ಆಯ್ತಾ. ಇನ್ನೊಂದು ಚಾನಲ್ಗೆ ಹೋಗಿ ಇನ್ನೊಬ್ಬರಿಗೆ ಕೆಟ್ಟದೆಲ್ಲ ಮಾತಾಡಬಾರ್ದು. ನಿನ್ಗೆ ಸಹ ಅಪ್ಪ ಅಮ್ಮ ಇದ್ದಾರಲ್ಲ, ಅದನ್ನು ಫಸ್ಟ್ ನೋಡು. ಬಗ್ಲಡೆ ಅಕ್ಕ ಜೋರ್ ಕವಿ ಪೊಡಿತು ಅಲ್ಲ ನೆರ್ಪಾಲ್ ಅಲ್ಲ ಬಾಯಡ್ ಬಕಲಕ್ಕೆ ಎಂದೋಲಿ ಎಡ್ಡೆ ಅಪ್ಪಣ ಅಲ್ಲ ಬಾಯಡ್ ಕೇನೇರೆ ಬ್ಯಾವರ್ಸಿ ನಾಯ್ತ ಮಗ ಹಲ್ಕಟ್ಟು ನಿನ್ನ ಅಪ್ಪನ ಹತ್ರ ಹೇಳ. ಅಚ್ಚು ಮುಲ್ ತೂಲೆದೆ ಆಯ್ತುಲ ಶಾಂಭವಿ ಪಾಟೀಲ್ ಮಗಲೇನ್ ಕೊರಡಿಗೆ ಆಗಿ ನಾಯ್ದ ಮಗ ಬ್ಯಾವರ್ಸಿಗ ನಿನ್ನ ಅಪ್ಪನ ಹತ್ರ ಹೇಳ. ನಾಯ್ದ ಮಗ ನೀನ್ ಯಾರ ಹತ್ರ ಬಂದು ಮಾತಾಡದ? ನೀವು ಕಂಪ್ಲೇಂಟ್ ಕೊಡ್ಬೇಕಾ ನಿಮ್ಮ ಹೆಸರು ಹಾಕಿ? ನಾ ಇದು ಪುರ ಸಾಯ್ತು ಪೋತಿನ. ನೀವೆಂತ ಗೌಡನವ್ರು ಅಲ್ಲಿಂದ ಬಿಜಾಪುರದಿಂದ ಮಾತಾಡ್ದ? ಆಯ್ ಕಮೆಂಟ್ ಬಾರ್ದು ಮಗಲೇನು ಕೊಡಿ ಪನಂದುಲೆ ನಾಯ್ದ ಮ್ಯಾಗೆ ಸರಿ ನೆರ್ಲೆ ದೇವರ ಕನ್ನಡ ನೆರ್ಲೆ ಬ್ಯಾವರ್ಸಿ ಆಗ ಅರ್ಥ ಆವಾಡ ಒಂಚೂರು ಹಲ್ಕಟ್. ಅಲ್ಲ ನಿನ್ಗೆ ಮಗಳಿಲ್ವಾ? ನಿನ್ಗೆ ಅಪ್ಪ ಇಲ್ವಾ? ಅಮ್ಮ ಇಲ್ವಾ? ನೀನು ಎಂತ ನಾಯಿಗೆ ಹುಟ್ಟಿದವನ? ಹೈಡತ್ತ ಏನು ಬ್ಯಾವರ್ಸಿ ನಾಯಿ ಬರೋಡ ಕುಡಾರ. ಏ ಶಾಂಭವಿ ನೀನೆಂತ ನಾಯಿಗೆ ಹುಟ್ಟಿದವನ? ನೀನು ಅಪ್ಪನಿಗೆ ಹುಟ್ಟಿದಲ್ವಾ? ಅಮ್ಮನ ಹೊಟ್ಟೆಯಿಂದ ಬಂದದಲ್ವಾ?
ಕಡೆ ಜನ ಮಂಡೆ ತಾರೆ ಪೂರ ಬ್ಯಾನ್ ಹಾಕದಿನ ಬೇವರ್ಸಿ ಏ ತಾತಿ ಬಿಜಾಪುರದಾಗ ಮಾಡ್ನಿ ಮಾರ ದೇವರೇ ಅಲ್ಲ ಗೌಡ ಆಂದ್ ಅಂಚ ಅಜ್ಜಿ ಹಿರೇಗ್ ಬಂದ್ ನತ್ತ ಮಾರ ಬಿಜಾಪುರದ ನಾಯ್ದಮ್ಮಗೆ ಕಲುವೆ ಏರ ಮೂಜಿ ಕಾಸ್ತಾಯ ಗೊತ್ತಿಜ್ಜಿದಿ ಹ್ಞೂ ಹೋಗು ಹೋಗು ಕಾರ್ಕಳಕ್ಕೆ ಹೋಗು ಬ್ಯಾವರ್ಸಿ ಅಲ್ಲಿ ಇದ್ದಾರೆ ಎಲ್ಲರೂ ಕೂಡ ಆ ಗೌಡ ಹತ್ತು ಊರ್ದ ಏರಿ ಊರ್ದ ಅತ್ಯನ ಆಯ್ ಅಂಚದೇನೆ ಕನ್ನಡ ಪಾತ್ರನ ಗೊತ್ತಾಪುಂಡತೆ ಆಯ್ ದೆತ್ತು ದೊಂಕರ ಎನ್ನೆದ್ರು ಬರೋಡತಾಯಿ ಆಯ್ ಪಿರಡುಕುಲೊಂದು ಕಲ್ವೆರ್ಲಕ್ಕ ಮೂಜಿ ಕಾಸ್ತೆ ನಟ್ಟು ನಾಯಿ ಏರೇರ್ ನಮ್ಮ ಪುಟ್ಟದಿನಾಯ ಏ ಆಯ್ ಬಾರಿ ಬಾತಿರೊಂದಿಲ್ಲ ಎನ್ನ ಕೈക്ക് ತಿಕ್ಕೊಡ ಏನಾಯ್ತ ಮಗೆ ಹೈಡ್ ಮನ್ಪೋಯ್ ಓಕೆ ಆಯ್ ಕುಡೋರ ಬರ್ಪೇರದಕ್ಕ ಹೈಡ್ ಉಂತ್ಲೆ ನಾ ಬ್ಲಾಕ್ ಮನ್ಪೆ ಹೆಂಗೆ ಅಂಚ ಬ್ಲಾಕ್ ಮೆಂಬರ್ ಮನಸ್ಸಿಜ್ಜಿ ಹೆಂಗೆ ಕೋಪ ಅರ್ಪುಂಡ ಅವು ಬಕಲ ಬರೋಡುಂದ ಆಪುಂಡ ಹೆಂಗೆ ಹೈಡ್ ಮಂತೆ ಆಯ್ ಅಕ್ಕ ಬಂದು ಕಮೆಂಟ್ ಬಂದು ಅಂದು ಬೇವರ್ಸಿ ದಾಯಗ ಪೋಡಿಗೆ ಪುಂಡ ಅಕ್ಕಗೆ ಪೋಡಿಯಿಂದ ಆಯ್ಕೆ ಐಕು ತಪಕ್ಕ ಮಂಜುನಾಥೆ ಐದು ಮಂತೆ ఆయన ಅವು ಕೆಲವು ಚಾನಲ್ ఉండత పొన్నులు పొయ్యి పెట్టిగా అగ్లేగు ఆ మొక్కలు అంచోళ్ళు రించోరు అత్తు అకులు పోదు ನಮ್ಮ ತುಳುನಾಡದ పొన్నులకి పండేట నాయదమ్మకి ఆయన అనసరితే అయ్యే ಬರ್ಪೇನಾಯೇ ಶೇ ಯಾನು ಒಂತೆ ಪೊರ್ತು ಇತ್ತನೇಟು ಏತು ಮಾತ ಸೀನಾಂಡು ಬೊಕ ಆಯ್ಕೆ ತಕ್ಕ ಮಂಜುನಾಥೆ ಒರಿದಾದ ಪನ್ಪೇನ ಗೊತ್ತು ಆಯ್ ಪನ್ನೊಂದೆ ಪೋಂದು ಆಯನ ತೂತಿನೆಜ್ಜಿ ಮಾರ ಸಾವು ಬೆಚ್ಚಾಪು ಜಬಕ ಬೇವಲ್ಲ ಯಾನಾಯನ್ ಬ್ಲಾಕ್ ಮಂತೆ ಎಂಗ್ಳು ಬ್ಲಾಕ್ ಮಂತನ ಆಕುಲು ಎನ್ವೇರು ಮುಕುಲು ಅಂಚ ಮಂತ್ ಎಂಕ್ ನಿಜವಾದ್ಲ ಏರ್ ದಾದ ಮಂತನ ಡೈರೆಕ್ಟ್ ಪಾತೇರ್ದೇ ಗೊತ್ತಾತಂದ ಎಂಕ್ ಹೈಡ್ ಮಂತದ ಎಂಕ್ ಆಪಿನೆಜ್ಜಿ ಎಂಕ ಪಾತೇರ್ದೇ ಮುಗಿಪೋಡು ಅಂದು ಕವಿ ಈ ಮೀಯರೆ ಪೋಪಿನೆಟ್ ಅಂಚ ಮಲ್ಪು ಸುದ್ದನಾದಿ ಆಯಿ ಕ್ರಾಸ್ ಆದಿಪ್ಪೋಡು ಆವಿಕೆ ಅಂಚ ಪಾತೇರು ನಾಯ್ದಮಗೆ ಎನ್ನ ಚಾನಲ್ ಬತ್ತನ ಮುಜೆ ದೊಂಕೊರಂಡ ಎನ್ನ ಆಡಂಬೋಪು ಜಾಯ ನೇರೆಗಲ್ಲ ಪಂಡದು ಸುರೂಟ ಆಯನ ಫುಲ್ ಐಡ್ ತೆಪ್ಪಡು ಐಡ್ ತಿಕ್ಕು ಜಾಯಗ್ ಐಗೇನ ನಂಬರ್ ಕೊರಡತ ಇಂಚ ನಂಬರ್ ಕಾಲ್ ಮನ್ಪುಂದು ಆ ಪೊಲೀಸ್ ಬತ್ತಾರ ಅಕ್ಕ ಮನೆ ದಾದ ಅತ್ತ ಇಜ್ಜಿ ಮಂಜುನಾಥ ಅಕ್ಕ ಇರೆಗ್ ಮೂಜಿ ಸಾರತ್ತ ವ್ಯೂಸ್ಗು ಕಾಸು ಬೈದುನೆ ಒಯ್ಕೆ ಎಂಕ್ ಕಾಸು ಇದ್ದ ಮುಟ್ಟ ಬೈಜಿಯೇ ಎಂಕ್ ಇದ್ದ ಮುಟ್ಟ ₹1 ಬೈಜಿ ಮಂಜುನಾಥ ಮಂಜು ಪೋಡಿದೆ ಬಂಡೇರ ಅಂದ್ ಗುಡ್ ನೈಟ್ ಮೇಡಮ್ ಸರಿ ಬರಿಯರು ಪಾತಿರ ಪೋಟಿಗೆಗೆ ಗುಡ್ ನೈಟ್ ಮೇಡಮ್ ಗುಡ್ ನೈಟ್ ಆ ಜನ ಏರಿ ಎಕ್ಕರ್ದಿಂಚಿ ಯಾನು ಇಜ್ಜಿ ಎಂಕ್ ಕಾಸು ಬೈಜ್ಜಿ ಮಂಜುನಾಥ ಲಕ್ಷ್ಮಣ್ ಅಜ್ಜಿ ಚೋಕೆ ಅತ್ತೆ ಇಲ್ಲಿ ಪೋಡಿಂದಾಯ ಮಾರ ದಾಯ ಪೋಡಿನಿಯೇ ಅದೇ ಆಯ್ ಬಿಂಗಿರಿ ಸಾಯ್ತು ಬುದಿನೇ ನಮಗೆ ಗೊತ್ತಿಜ್ಜಿ ಏರ್ ಬಂಡದು ಡಾನ್ ಕುಡ್ಲದ ಡಾನ್ ಯಾನ್ಲ ಯೂಟ್ಯೂಬ್ ಚಾನಲ್ ಮಲ್ಪೋಡು ಪಂದುಲ್ಲೆ ಓಕೆ ಇರ್ ಮನ್ಪುಲೆ ಫುಲ್ ಸಪೋರ್ಟ್ ಮನ್ಪೋಯ್ ಕುಲಾವೆ ಒಂಜಿ ಎಕ್ಕಡು ಸುರು ಮಲ್ದಿನ ಗುಡ್ ನೈಟ್ ಮೇಡಮ್ ಪನೊಂದುಲ್ಲೆ ಅರೆ ದಾದನ ಬಾರಿ ಒಂಜಿ ಖುಷಿ ಆಯ್ತು ನೆಟ್ ಸಚ್ಚು ಇತ್ತು ತೊಡಿತ್ತು ಮಾರೆ ಶೇ ಆಯ್ ಮಿಸ್ಟೇಕ್ ಆಯ್ನಿ ಆಯ್ತದ ನೆಡ್ಡೆತ್ತ ಆಯ್ ಬಲ್ತಿ ಮಂಗಿ ಬೋಳಿ ಮಗಿ
ನೆರ್ಪಡೆಗೆ ಜನಕ್ಕಳು ಬಲ್ತಿರು ಮಾರ್ರೆ ಐಗು ರಾತ್ರಿ ನ್ಯಾಪಚಿ ಏರಿಗು ಆಯ್ ಹಲ್ಕಟ್ಟು ಎನ್ನೆದ್ರುಡು ಕಾಮೆಂಟ್ ಮಲ್ದುಂಡ ಮನಿ ಪಂದೆ ಕುಲ್ಲು ಅಂದ ಆಯ್ಪೋಯಿ ಅದ ಉಂತಲೆ ಓ ಮಗಿ ಆಯೇ ಆಯ್ಗೆ ಏರ್ಲ ಬೊಡ್ಚಿ ನಮ್ಮ ಆಂಜೋಳ್ಳ ನಮ್ಮನೆ ಉಲ್ಲ ಗೊತ್ತಾಂಡೆ ನಮ್ಮ ಕುಡ್ಲದ ಕುಲು ಎಂಚ ದಾದ ಪಂಡುದುಂಡತೆ ಏರೆಗ್ಲ ಗೊತ್ತಿಜ್ಜಿ ಈರಿ ಇನ್ನ ಇಲ್ಲು ಓಲಿ ದಾಯಿಗೆ ನೋಡ ಬರ್ಬರ ಮಾರ್ರೆ ಪೊಡಿಗೆ ಹಾಕೊಂಡು ಪೇರಿ ಈಂಚ ನೆರ್ನೆಕ್ಕಿಜ ನಾಡ ಎಂಕಿ ಇಜ್ಜಿ ಇಜ್ಜ ಅನ್ನ ಎಂಕಿ ಇಲ್ಲಿ ಇಜ್ಜಿ ಯಾನ್ ಮಾರ್ಗ ಬರಟ್ ರೋಡ್ ಸೈಡ್ ಉಪ್ಪು ಅಲ್ಲೇ ಪ್ರವೀಣ್ ನಿಲ್ಲಡುಪ್ಪು ಯಾನ್ ಅವು ಪೊನ್ನನ ನೇಮುಡು ಅವು ಕೆಲವು ಈ ನಟ್ಟು ನಾಯ್ಕಲು ರೋಡ್ ಸೈಡ್ ಪುಟ್ಟದಿನ ಈ ಪೊಂಡ ಮಾರ್ಗ ಸೈಡ್ ಕೆಲವು ನಾಯಿಲು ಬೈಕ್ ಮಾತ ಪುಟ್ಟದಿನ ನಾಯ್ಕಲಕಲು ಇಜ್ಜಿ ಕೇನರಿಜ್ಜ ಕೇಳ ಮಾರ್ರೆ ಎಂಕಲ್ ಕುಡ್ಲದ ಕುಲಿಯೇ ಎಂಕಲ್ಲ ಒಂಜಿ ಭಾಷೆ ಕೇಂದಾಗನೆ ಗೊತ್ತಾಪು ಜೇನಿಕಲೇಗ ಬಸ್ಸಿ ಆಯ್ಗು ತಾತು ನೆರ್ತುಡು ಕವಿದ ಅಚ್ಚು ಒಂಜಿ ನೆರ್ತೆ ನಾಯ್ದ ಮಗ ಬ್ಯಾವಸಿ ಎಲ್ಲಿ ಅವನ ನೀನು ಎಂಕಲ್ನ ಭಾಷೆ ಕೇರ್ನಾಗುಂಡತೆ ಏರ್ಲ ಬನ್ಪಿರ ಒಂದು ಕುಡ್ಲದ ಹೋಗ್ತಾ ಕುಡ್ಲದ ಮಂಜುನಾಥ ಮಂಜು ಓಕೆ ಕುಡ್ಲಾಡು ಓಲಿ ಕುಡ್ಲಾಡಿ ಯಾನು ಓಲುಂದು ಬಂಡ್ರೆ ಆಪುಜಿ ಅಲ್ಲೇ ಮೇ ರಾಜೇಶ್ ಕೆ ಕಾರ್ಕಳ ದಾಯಿಗೆ ದೇ ಇರುವೋಲು ಮಂಜುನಾಥ ಪಂದು ಇರ್ನ ಬಾಯಿಗೆ ತಿಕ್ಕೋಡಾಯೆ ಹೊಂದದೆ ಆ ಎನ್ನ ಬಾಯಿಗೆ ತಿಕ್ಕೋಡ ಹೆಂಗೆ ಸತ್ಯ ಬನ್ಪ ಹೆಂಗೆ ಇತ್ತಲ್ಲ ನಾ ಐಡು ಪಾಡ್ರೆ ಮನಸ್ಸೆ ಇಜ್ಜಿ ಇತ್ತಲ್ಲ ಹಿಂಗೆ ಐಡು ಪಾಡ್ದೆ ಪೊಡ ಹಿಂಗೆ ಸಮಾಧಾನ ಇಜ್ಜಿ ಹಿಂಗೆ ಐಡ್ದೆ ತೋರ ಸಾರಿ ಆಗ್ಲಿ ಎಪ್ಪೋಡ ಯಾನು ಇಂಚಿನ ಕೋಡಿಗೆ ಬಲ ಬಂಡದು ಸತ್ಯ ನಾಯನು ವಾಯ ನಾಲ್ಕು ಎತ್ತುದುಂಡದು ಸಾರಿ ಪಾಡುವೆ ಮಾತ್ರ ಆಗ ಮರ್ಮಯ ಪೂಯಿ ರಾಜೇಶ್ಗೆ ಪೋಟಿಗೆ ಅದು ವಿಶೇಷ ಎಂಚೊಲ್ಲರು ಚಾಪರ್ಯರ ಮನಸ್ಸುಲ್ಲಾರ ಎಂಚಿನ ಅವಸ್ಥೆ ಆನೆಯವರ ಊರಿಗೆ ಬತ್ತಿತ್ತೆ ರಾಜೇಶ್ ಆನೆಯವರ ಒಂಜಿ ಜನ ಬತ್ತಿತ್ತು ಪ್ರವೀಣ್ ಅವು ಮೆರೆಗ್ಲ ಗೊತ್ತಿತ್ತು ಸಚ್ಚತ್ತು ಮಾರ ಆನಂಜಿ ಕುಡಂಜಿ ರಾಜೇಶ್ ಬತ್ತಿತ್ತರತೆ ಪ್ರವೀಣ್ ಆ ರಾಜೇಶ್ ಪೂಜಾರಿ ಅದನ್ನ ಬತ್ತಿತ್ತೆ ಆರ್ಲ ಒಂಜಿ ಬೇತೇನೆ ಪೆದಂಪಾತೇರ್ನಿ ಗೊತ್ತಂಡ ಪೆದಂಪಾತೇರ್ನಿಕ್ಕೆ ಐಕ್ಲ ಉತ್ತರ ಕೊರ್ತೆ ಅರಡ ಈತೆ ಬನ್ನಿ ಬಕ ಈರಿಗೆ ಸರಿಟು ಬತ್ತ ಪಾತೇರಿತ್ತನ ಬಲೆ ಈಜಿನ ಬೊರ್ಚಿ ಇರಿನ ಯಾನ್ ಇನ್ವೈಟೆ ಮಂದಿ ಜೀರ್ ಪೋಲೆ ಬಂತಾನ ಅಂದಕ್ಕ ನಾ ಬೇತೇನೆ ದೆಪ್ಪುಲೆ ಹೈಡು ಅವು ಪೋನ್ ಮಾರ ಸಾವು ಲೆಪ್ಪಿ ಓಡೆ ಲೆಪ್ಪಿ ರಾಜೇಶ್ ಪೂಜಾರಿ ಪಂಡ ದಾನಿ ಬತ್ ದಾದನ ಪೆದಂಪಾತೇರ್ನತ ಅವ ಮೇರೆ ಪ್ರವೀಣ್ ಗೊತ್ತುಂಡು ಪೆದಂಪಾತೇರ್ದು ತತತ್ ನೆರ್ತೆ ಗೊತ್ತಂಡ ನಮ್ಮ ಬುಡ್ತಿನೇ ಅಜ್ಜಿ ನಮ್ಮ ದಾಯ ಬಿಡೋಡು ಆಯ್ನ ಅಮ್ಮೇರ್ನಾನ ಬೇವರ್ಸಿನ ದಾದಾ ದಾದಾ ಆನಿದೆ ಅಚ್ಚುವರ ಬತ್ತಿತ್ತೈತಿ ಅಕ್ಕ ಲೆಪ್ಪಿ ಬೇವರ್ಸಿ ಏನೇನು ಬೇವರ್ಸಿ పోతాడే ಆಯ್ ಕುಡಂಜಿ ಐಡಿ ಮಂತ ಬರ್ಪೆ ಬೋಳಿಮಗೆ ಬರ್ಪೆ ಹೆಂಗೆ ಸತ್ಯ ಬಂಬ ಹೆಂಗೆ ಸಮಾಧಾನ ಜಾನಿಂಚ ದೆಂಗದುಗುಲ್ಲ ಮಗಳೇ ಅತ್ಯಾನು ಏರ್ ಬತ್ತನ ಎದುರೇ ಪಾತ್ರುಡು ಅಪಕನೆ ಮುಗಿಯೋಡು ಆಯ್ ಮೊಬೈಲ್ ಆಯ್ನೆಟ ಅಂಡು ಆಯ್ ಫೋನ್ ಮಂತದ ಬೇತ ರಾಂಗ್ ನಂಬರ್ ವಿನ್ ಪಾತಿ ನಾಯ್ದಮಗೆ ಆಯ್ಪೋಯಿ ಈ ಎಕಡಿಗೆ ಅಂದ್ರು ಫಸ್ಟ್ ಪೂರ ಇರಲ್ಲ ಆಯ್ಗ ತತ್ತ ನೆರ್ಪಿನಾಕುಲು ಎತ್ತಿ ನಾಯ್ದ ಮಗ ಅಲ್ಲಿಗೆ ಬಾ ಇಲ್ಲಿಗೆ ಬಾ ನೀನು ಇಲ್ಲಿಗೆ ಬಾ ಆಯ್ಗ ಅಪ್ಪೇ ಇರಂದು ಯಾನ್ ಪಂಡ ನಿನ್ ಅಮ್ಮನ ಕಡಪುಡ್ಲ ನಾನು ಮಾಡ್ತೇನೆ ಅಂದು ದೇರ್ ಮಾರ ದಾದೆ ಇಂಚ ಪಾತಿರು ನೀ ಏರುಂದು ಶ್ರೀನಾಥ್ ಅವು ಗೊತ್ತಿಜ್ಜಿ ಅವು ಏರ ನಟ ನಾಯಕರು ಐಡಿ ಚಾನಲ್ ಮಂತ್ ಬೇತೆ ಪಾಡೊಂದುಂಡತೆ ದತ್ತತ್ ಪಾತೆರೊಂದಿತ್ತೀರ ಐಕ್ಯ ನಕ್ಲೆಗ್ ತಕ್ಕ ಶಾಸ್ತಿ ಮಂತೀನಿ ನಮ್ಮ ತುಳುನಾಡದ ಭಾಷೆಡ ಐಗ್ ನೆರಿಯ
ತೂಯೆಯಾನು ಸೇಯಲ್ಲ ಇದು ದೊಡಿತನ್ ಖಂಡಿತ ತುಳು ತದ ತಲವಾರ್ ತಲವಾರ್ ಕೊರ್ತೊಡಿತನ ಎಂಕ್ ಅಂದು ಸಂತೋಷ ಶ್ರೀನಾಥ ಒಲ್ತಾರಿ ಏರು ಮೂಜಿಕಾಸ್ತೆ ಮೊಲ್ಲ ಒಂಜೆ ನಾನು ಲಾಸ್ಟ್ ಉಂಟಲ್ಲ ಅಯ್ಯ ಮೂಜಿಕಾಸ್ತೆ ಅವು ಏರಿಂದ ಗೊತ್ತಿಜ್ಜಿ ಶ್ರೀನಾಥ್ ಶಾಂಭವಿ ಅದ ಶಾಂಭವಿಗೆ ಆ ಪೊನ್ನನ ಐಡಿ ಪಾಡ್ ಮಂತೊಂದು ಬರ್ಪುನು ನನ್ನ ರಡ್ಡು ನೆರಡು ಅಂದು ನೆರ್ಪುನತ್ತು ಮಗೆ ಆಯ್ ಇಂಜಿ ಬೈದೊಡಿತ್ತಂಡು ಆಯ್ ಪನ್ಪುನಿ ನಿನ್ನ ಮಗಲೇನಿ ಅಲ್ಲ ತೊಜಪ್ಪಾವು ನಿನ್ನ ಮಗಲೇನು ತೊಜಪ್ಪಾವು ಅನ್ಪಿನಿ ಬ್ಯಾವರ್ಸಿ ಆಯೇ ಅಲ್ಕಟ್ಟು ಕವಿದಾತ ನೆರ್ತುವ ಐಕೆ ಬನ್ನಿ ನಿನ್ನ ಅಮ್ಮೆರಡ ಪನ್ ಕುಡಂಜಿ ಪುಟ್ಟಾಯರ ಮಗಲೇನಂದು ಎರಡಕ್ಕೆ ನೀವು ಊಟ ಆಯ್ತಾ ಏನ ಊಟ ಆಗಲಿಲ್ಲವಾ ನನಗೆ ಊಟ ಬೇಡ ಇನ್ನು ನನಗೆ ಸಮಾಧಾನ ಇಲ್ಲ ನನಗೆ ರಾತ್ರಿ ಇಡೀ ನಿದ್ದೆ ಇಲ್ಲ ಅವನು ಹಾಗೆ ಹೇಳಿ ಹೋಗಿದಲ್ಲ ಅದು ನನಗೆ ಉಂಟಲ್ಲ ತಲೆಯಲ್ಲಿ ಇರ್ತದೆ ಅವನದು ಉಂಟಲ್ಲ ಎಂತ ಶಾಂಭವಿಗೆ ನಿಮ್ಮ ಮಗಳು ಬೇಕು ಬನ್ನಿ ಅಂದು ಒಕ್ಕಡೆ ಜನಲ್ಲ ಮಂಡೆ ಬರಾಡ ಆತಂಡು ಟಂಪರಿತ್ತೆ ಅಪ್ಪು ಮೂಗು ಮುಸುಂಡು ತೂಪುಜಿ ಮೂಗು ಮುಸುಂಡು ಅದು ತೂಪು ಜಲ್ಗಿಯಾಲು ಮುಸುಂಡು ತೂಪು ಜಲ್ಗಿಯಾಲು ಅವಲ ಮೆಸ್ಸಿಡತ್ತು ಎದ್ದುಡು ಅವೇತ ಕೈಟ್ ಆವಂದಿನ ಕುಲು ಖಾಲಿ ಕೊರೆ ಪುನೆ ಯಾವ ಉಂತಲ್ಲ ಕಾವಿ ಟೆಂಪರ್ ಜಾಸ್ತಿ ಅವು ಅಂಚ ಪೂರ ವಿಶೇಷ ಅಂದಿಯೇ ಶ್ರೀನಾಥ್ ಈರು ಹೊಲ್ತಾರು ಹೊಲ್ತು ಬರ್ತೀನಿ ಎಂಚ ಬರ್ತೀನಿ ಏರ್ಗಡೆ ಪುರ್ನಿ ಎಂಚ ಬರ್ತಾರು ಬಸ್ಸಲ್ಲಿ ಬರ್ತಾರ ಟ್ರೈನ್ ಬರ್ತಾರ ಎದುರು ತಿಕ್ಕುದುಂಡ ಕವಿ ಬುಡ್ತುವಲ್ಲ ಚಂಡೆ ಬಟ್ಟೆ ಸಾರಿ ಬಡ್ದುವಲ್ಲ ಯಾನಿ ಎತ್ತು ಜೋಲಿ ಉಳ್ಳೇನ ಆತೆ ಅದ ಶಾರ್ಟ್ ಟೆಂಪರ್ ಯಾನ್ ಎಸ್ ಪಿಕ್ಚರ್ ಶೋ ಫ್ರಮ್ ನಾವು ನೋಡಲಿಲ್ಲ ಇನ್ನು ನೋಡಬೇಕು ಪಾನೆ ಮಂಗ್ಳೂರ್ದಾರು ಬತ್ತೇರಿಯೇ ಇರೇ ಚಾನಲ್ ಉಂಡಾ ಅಂಚತ್ತ ಐಡಿ ಒಂದು ಬರೋಂದಿತ್ತನ ಅದೇ ಫೋಟೋದಲ್ಲ ಕಾವೆಂತೂ ಇನಿಯಾನ್ ಪಟಾಕಿ ಬುಡ್ಡನುಲ್ಲೇರಿಯೇ ಕೇಂಡ ಇರೇಗ ಅವು ಅವಳುದು ಹೆಚ್ಚು ಓಲುಂದು ಗೊತ್ತಿಜ್ಜಿ ಅವು ಅಲ್ಪ ಹಂಚಿಡ್ದು ಅದನ್ನು ಬುಡೊಂದುಲ್ಲೇರು ಪಲ್ಲೆ ಅಕ್ಕಾಗೆ ಪಲ್ಲೆ ಹೇಳಿ ಪಂದೆ ಹೆಚ್ಚು ದಾಯೆಗೆ ಪಟಾಕಿ ನೆರ್ನೆಕ ಎನ್ನ ನೆರಡೆಗೆ ಪಟಾಕಿ ಅದನ್ನ ಮದುವೆ ಉಂಡ ಅಂದು ಎನ್ನ ಉದಯ ಚಾನಲ್ ಎನ್ನನೆ ಓ ಮಾರ ಉದಯ ಚಾನಲ್ ಇರ್ನನೆ ಅಂದು ನೆರ್ನೆಕ್ ಖುಷಿಟ್ ಅದು ಉದಯ ಚಾನಲ್ಗೆ ಸಂತೋಷ ಅಂದ ಓ ಅಂಚ ರಾಜೇಶ್ ಚಾನಲ್ ಉಂಡು ರಾಜೇಶ್ವರಲ್ಲಿ ಉಂಡ ಚಾನಲ್ ಉಂಡಾ ಅಪ್ಪಂಡ ಮಸ್ತ್ ಕಾಸು ಉಪ್ಪೋಡು ಏರೇಡ ಯಾರ ಹತ್ರ ಮಸ್ತ್ ಕಾಸು ಇರೋದು ನನ್ನ ಹತ್ರವಾ ಸಚಿನಿಜ್ಜಿ ಎನ್ನ ಮೋನ ಆತಿಜ್ಜಿಯೇ ಎನ್ನೇತ್ ಒಂಜು ಸಾರ ತೆರ್ಮುಂಡು ಆತಿನ್ನತ ಓಡೆ ಆಪಿನಿ ಎಂಕ್ ಲೈಕ್ ಇಜ್ಜಿ ವ್ಯೂಸ್ ಇಜ್ಜಿ ವಾಚ್ ಓವರ್ ಇಜ್ಜಿ ಆಯ್ ನಾನು ಹೈಡ್ ಮಂತಿನದೆ
ನೀರು ಚಾನಲ್ ఉండా పల్లె సంతోష్ ಬಂದು ಇತ್ತೇರು ಪಾಡ್ದರತೆ ಸಂತೋಷ ಎಸ್ ನೈಟ್ ಚಾನಲ್ ఉండా ಅದು ಬರ್ರೆ ಅಯ್ಯಪ್ಪ ನೀವು ನೆರಡು ರಕ್ತಪಾತ ಆತಿತ್ತೆ ಸಚಿನ ಬೇತೆ ನಿಂತದ್ದು ರಕ್ತಪಾತ ತಲವರ್ ಕಲ್ಲೆ ಬಂತು ಇಜ್ಜಿ ಎನ್ನ 1K ಜಾಸ್ತಿ ಆತನ್ ಕವಿ ಫಿಲ್ಮ್ ಪೋಯ ಸೂ ಫ್ರಮ್ ಸೋ ಅಂಡ ವಾಚ್ ಅವರ್ ಬೋರ್ಡು ಬೊಕ್ಕ ಲೈಕ್ ಬೋರ್ಡು ಅಂಚೆನೆ ಸಬ್ಸ್ಕ್ರೈಬ್ ಒಂಜಿ ಆಪುಂಡು ನಾಡ ದಾದ ಮನ್ಪುನು ಎನ್ನ ಸಬ್ಸ್ಕ್ರೈಬರ್ ಆತಿರು ವಾಚ್ ಅವರ್ ಆತಿಜೇರು ನಿಲ್ಲಿ ಇಲ್ಲಿ ಕೊಡಿ ಅಕ್ಕ ಬ್ಲೂ ಕೊಡ್ಬೇಕಾ ಚಾನಲ್ ಉಂಟ ನಿಮ್ಮ ಹತ್ರ ಯಾನ್ ಬಂದು ತೂದು ಬೈದೆ ಅಂದಂದು ಫ್ಯಾಮಿಲಿ ಇಂದು ರಾಜೇಶ್ ಅವರೇ ನಿಮ್ದು ಚಾನಲ್ ಉಂಟಾ ಯಾನು ಭಾರತಿ ಅಕ್ಕ ಬೊಕ್ಕ ಸಚ್ಚು ಯಾನಿ ಓಕೆ ಯಾನ್ ಬರ್ಪೆ ಹಾಂ ಯಾನ್ ಬರ್ಪೆ ನಾನು ಬರ್ತೇನೆ ಓಲು ಮಾರ್ರೆ ಅರೆ ಕೊಂಚ ಬ್ಲೂ ಕೊರ್ಕೈ ಓಕೆ ಬ್ಲೂ ಕೊಟ್ಟೆ ಆಯ್ತಾ ನಾನು ಸನಿಲೇರು ಗೊತ್ತಿಜ್ಜಿ ಹೋಲ್ತಾ ಅಂದು ರಾಜೇಶ್ಗೆ ಒಂದು ಚಾನಲ್ ಓ ಎನ್ನ ಚಾನಲ್ ಮನ್ಪುಲೇವೆ ವಿಡಿಯೋ ತುದು ಕಮೆಂಟ್ ಮನ್ಪಲೆ ಯಾನ್ ಸಾಕು ಮನ್ಪೇವೆ ಓಕೆ ಓಕೆ ಡನ್ ನೆಟ್ವರ್ಕ್ ಇಜ್ಜಿ ಗುಡ್ ನೈಟ್ ಆಲ್ ಪ್ರವೀಣ್ ಕುಮಾರ್ ಜಪ್ಪಲೆ ಮಾತಾ ಟಾಟಾ ಓಕೆ ಟಾಟಾ ಕವಿತಾ ಸಿಸ್ಟರ್ ರಾಜೇಶ್ ನೆಟ್ವರ್ಕ್ ಇಜ್ಜವೇ ಸಾರಿ ನೆಟ್ವರ್ಕ್ ಇಜ್ಜಿ ನೆಟೆ ದಾದ ನಾವು ಒಂದು ನೆಟ್ವರ್ಕ್